ಕುಲಾಲ ಶ್ರೀ ಸಾಹಿತ್ಯ ಕಲಾ ಸಂಪದ ದೇರಳಕಟ್ಟೆ ಶ್ರೀ ಮಹೇಶ್ ಕುಲಾಲ್ ಅರ್ತಿಮೂಲೆಂಬರ್ನ ಸಾರಥ್ಯಡು ನಮಕ್ ಇತ್ತೇನೆ ಮಾಹಿತಿ ವಿಷಯ ಗೊತ್ತುಂಡು ರಿಪೀಟ್ ಪುನರಪಿ ಐನ ಈ ಸಭೆಕ್ ದೀರ್ಪೂಜ ಇನಿತ ಕರಿನ ಆರ್ನೊಂಜಿ ಬಯಕೆ ಪಂಡ ಆಶೆ ಆ ಒಂಜಿ ಇನ್ವಿಟೇಷನ್ಲ ಆರು ಸಾಧಾರಣ ಒಂಜಿ ಏಳು ವಿಷಯನು ಆರು ನಮ್ಮ ದುಂಬುದಿರ್ತೇರು ಆ ವಿಷಯದ ಬಗ್ಗೆ ನಮ್ಮ ಡಿಸ್ಕಸ್ ಅಥವಾ ನಿಖಲ್ನ ಅಭಿಪ್ರಾಯ ಚಿಂತನ ಮಂಥನದ ವೇದಿಕೆ ನಮ್ಮ ಮುಕ್ತವಾದ ಪಟ್ಟೊಂದುಲ್ಲ ಅವು ಒಂಜಿ ಕಡೆಟ್ ದಾಖಲೀಕರಣ ಆವೊಂದುಂಡು ಐಟ್ ಬೋರ್ತನಂಚಿನ ಮಾಹಿತಿನ ಪೂರ್ಣ ಮಟ್ಟದ ಆರು ದುಂಬೋದಿನೊಟ್ಟು ಸಂಗ್ರಹ ಮಂತೊಂದು ಐನ ಒಂಜಿ ಗ್ರಂಥ ರೂಪಡು ಕೊಂಡ್ರುನಂಚಿನ ಕೆಲಸನು ಮಹೇಶ್ ಅರ್ತಿಮೂಲೆ ಕೊರೊಂದುಲ್ಲೆರು ಈ ಸಂದರ್ಭಡು ಇತ್ತೇನೆ ಪರಿಚಯದ ಬಗ್ಗೆ ನಮ್ಮ ಐನಾತ್ ಬತ್ತನಂಚಿನ ಮಾತಿರಲ್ನ ವೇದಿಕೆಡು ಗೌರವಿಸದ ಪರಿಚಯ ಮಂತೊಂದುಲ್ಲ ಐಕಾದ ಪುನರಪಿ ಆ ಒಂಜಿ ಸಮಯ ಕೊರಂದೆ ನಿಖಲ್ನ ಮಾತ ಗೌರವ ಉಪಸ್ಥಿತಿನ ಈ ಸಂದರ್ಭಡು ಆರ್ನ ಮಹೇಶ್ ಅರ್ತಿಮೂಲೆ ಪರವಾದ ಗೌರವಿಸ ಒಂದು ಸುರುತ ಅಜೆಂಡಾ ಸುರುತ ವಿಷಯ ಹಳ್ಳಿಯ ಕಟ್ಟದ ಸಂತತಿದ ಇತ್ತನಂಚಿನ ಹಲವಾರು ರೀತಿ ರಿವಾಜಿಡ ಒಂಜಿ ವಿಷಯ ಏತೋ ವಿಷಯಗಳು ಉಪ್ಪು ಆಂಡ ಕೆಲವೊಂಜಿ ವಿಷಯಗಳು ಮಾತ್ರ ಇನ್ನೇ ಆರ ಸಬ್ಜೆಕ್ಟ್ಗೆ ವಿಷಯಗೂ ದೆತ್ತೊಂದು ಇನ್ನೇ ಡಿಸ್ಕಸ್ ಮಂತೊಂದುಲ್ಲೆರು ಸುರುತ ವಿಷಯ ಬಯಕೆ ನಮ್ಮ ಈ ಊರುಡು ಅಥವಾ ನಮ್ಮ ಹಿರಿಯಕ್ಕಲ ಮಂತೊಂದು ಬತ್ತನಂಚಿನ ಒಂಜಿ ಕಟ್ಟು ಮದುವೆ ಆಯ್ನೆರ್ದು ಬೊಕ್ಕ ಒಂಜಿ ದಾಂಪತ್ಯ ಜೀವನದ ಆಕಲ್ಲ ಆ ಒಂಜಿ ಬಯಕೆದ ಕಾರ್ಯಕ್ರಮ ಉಪ್ಪುಣವು ನಮಕ್ ಮಾತಿರಲ್ಲ ಗೊತ್ತಿತ್ತು ನಾವು ಆ ಬಯಕದ ವಿಷಯಡು ಕೆಲವೊಂಜಿ ವಿಷಯನ ಆರ್ನ ನೆಟ್ ಅಜೆಂಡೋಡು ದಿರ್ತೇರು ವಿಷಯಡು ದಿರ್ತೇರು ಬಂಜಿನಾಲೆಗ್ ಪೂವು ಮುಡಿಪುಣೆ ಕೋರಿ ಬುಡುಪುನಂಚಿನ ವಿಷಯ ಪಿಂಗಾರ ಪುಡಪುನಂಚಿನ ವಿಷಯ ಬಂಜಿನಾಲೆಗ್ ಪೂ ಸೀರೆ ಕೊರ್ಪುನಂಚಿನ ವಿಷಯ ಬಂಜಿನಾಲೆ ಐತ ಸಿಂಗಾರ ಮಣ್ಪುನಂಚಿನ ವಿಷಯ ಬಂಜಿನಾಲೆಗ ಬಲಸುನಂಚಿನ ವಿಚಾರ ಐದು ಬೊಕ್ಕ ಬಂಜಿನಾಲೆಗ ಒಣಸ ಆಯ್ನಿರ್ದು ಬಂದು ಒಂಜಿ ಮೇಯ್ನ್ ಬಲಸಿನಿರ್ದು ಬೊಕ್ಕ ಮೇಲ್ತಮ್ಮನ ಪಾಡುನಂಚಿನ ವಿಷಯ ಇಲ್ಲ ಕಂಡನಣ್ಣ ಇಲ್ಲ ಬೊಡ್ದು ಪೆದ್ಯರ ಅಪ್ಪೆಲ್ಲಡೆ ಪೋನಾಗ ಆ ಪೊರ್ತುಗು ಮಟ್ಟೆಲ್ಗ ಜಿಂಜಾವನಂಚಿನ ವ್ಯವಸ್ಥೆ ಕ್ರಮದ ಬಗ್ಗೆ ಬೊಕ್ಕ ಇಲ್ಲಡೆ ಪೋದು ಅವಳು ಅಪ್ಪೆ ಇಲ್ಲಲು ಒಂಜಿ ಸೊಪ್ಪ ನುಪ್ಪ ಬಲಸುನ ಒಂಜಿ ಕಾರ್ಯಕ್ರಮದ ಈ ಒಂಜಿ ವಿಷಯಡು ಆರು ಇಂದೇನು ಅಜೆಂಡದಿರ್ತಾರೆ ನಿತ್ತ ಬಗ್ಗೆ ನಮ್ಮ ಈ ಗ್ರಾಮಡು ಅಥವಾ ನಮ್ಮ ಊರುಡು ಬೇತೆ ಬೇತೆ ವ್ಯತ್ಯಾಸಲು ಬೇತೆ ಬೇತೆ ರೀತಿ ರಿವಾಜುಲು ಉಂಡು ಆಂಡ ನಿಕ್ಕ ಆ ರೀತಿಯಿಂದೇನು ಐನಾತ್ ನಮ್ಮ ಹಳ್ಳಿಯ ಕಟ್ಟು ಪ್ರಕಾರ ಅಥವಾ ನಮ್ಮ ಕ್ರಮದಂತೆ ಒಂದೇ ರೀತಿಯ ಕೊಂಡ್ರೋಳಿ ಪಂಪನ ಬಗ್ಗೆಲ್ಲ ನಿಖಲ್ನ ಅಭಿಪ್ರಾಯ ಒಟ್ಟಿಗೆ ಆ ರೀತಿ ಒவ்வொரு ಬಾಗೋಡು ಆ ರೀತಿ ವಿಷಯ ಈ ಮಾತ ವಿಷಯದ ಚೂರು ಚಿಂತನೆ ಇಲ್ಲ ಈ ವೇದಿಕೆಡ ಪನೀರ ನಿಕ್ಲೆಗೆ ಮುಕ್ತ ಅವಕಾಶ ಐನತ್ ಸಮಯದ ಮಿತಿದೊಟ್ಟಿಗೆ ಐನತ್ ಒಂಜಿ ಸರಳವಾದ ಸಂಕ್ಷಿಪ್ತವಾದ ನಿಖಲ್ನ ಮಾಹಿತಿನ ಕೊರನುಂದಾಂಡ ಅವು ದಾಖಲೀಕರಣ ಹಾಕೊಂಡು ಇದಿಷ್ಟಡ ನಿಕ್ಲೆಗೆ ಈ ಸಂದರ್ಭದ ಈ ವಿಷಯದ ಬಗ್ಗೆ ಮಾತ್ರ ಐನತ್ ಡಿಸ್ಕಸ್ಗೆ ಬಲೆ ಚರ್ಚೆಗೆ ಅತನ ನಿಖಲ್ನ ಅಭಿಪ್ರಾಯವನ್ನು ವ್ಯಕ್ತಪಡಿಸಲೆ ಸಬ್ಜೆಕ್ಟ್ ಬೊಡ್ದು ದಯಮಂತದ ಪೋರ್ಚಿ ಬೊಕ್ಕ ಕೆಲವೊಂದು ಸಬ್ಜೆಕ್ಟ್ ಇನ್ನಿದ್ದಿರ್ತ ಅವು ಬಣ್ಣಗ ಆ ಸಬ್ಜೆಕ್ಟ್ದ ಬಗ್ಗೆ ನಿಖಲ್ ಪಾತಿರ್ಲೆ ಇತ್ತೆ ಈ ಬಯಕೆದ ವಿಷಯಡು ಈ ವಿಷಯ ನಿಖಲ್ನ ದುಂಬುದಿರೊಂದಲ್ಲ ನಿತ್ತ ಬಗ್ಗೆ ನಿಖಲ್ನ ಅಭಿಪ್ರಾಯಗೂ ಈ ವೇದಿಕೆಯನ್ನು ಕೊರೊಂದಲ್ಲ ಬಯಕೆ ಅಂತ ಪಂಡ ಒಂಜಿ ಬಂಜಿನಾಲ ಆಯ್ನಾಲೆಗ್ ಅಲ್ಲಿಗೆ ಒಂಜಿ ಅಭಿಪ್ರಾಯ ಅಲ್ಲ ಮನಸ್ಸದ ಒಂಜಿ ಬಯಕೆ ಅಂತ ಉಪ್ಪುಂಡು ಬಯಕೆ ಮನಸ್ಸುಡು ಬಂಜಿ ತಿಂಜೊಂದು ಬಣ್ಣಗ ಆಲೆಗ್ ಮನಸ್ಸುಡು ಕೆಲ್ನ ಇಷ್ಟ ಹೂವೇ ಕಂಡಣಿ ನೆರವೇರಿಸವಂದಿನ ಅಂಚಿನ ವಿಷಯನು ಆನಿದ ದಿನೊಟ್ಟು ಅಲ್ಲಿ ವ್ಯಕ್ತಪಡಿಸುವಳು ಅಲ್ಲಿಗೆ ಬಂಗಾರ ಬೋಡು ಸೀರೆ ಬೋಡು ಸ್ವೀಟ್ ತಿನ್ನೋಡು ಬೊಕ್ಕ ಮಲ್ತಿನ ಅಡಿಗೆಡು ಮಾತಾ ಬಗೆಲ್ಲ ತಿನ್ನೋಡು ಪನ್ಪುನೇನು ಒಂಜಿ ಬಯಕೆ ಬಂಡದೆ ಐನು ನೆರವೇರಿಸೋದು ಆಂಡ ಇತ್ಯದ ಒಂಜಿ ಆಧುನಿಕ ನೆಟ್ ಬಯಕೆಗೆ ಬೋಡೋದು ಒಂಜಿ ಟೆಂಪೋ ನಿಲಿಕೆ ಸ್ವೀಟ್ ಚಕ್ಕುಳಿ ವಡೆ ಮಲ್ಲ ಒಂದು ಬ್ರಹ್ಮಾಂಡದ ಒಂಜಿ ಚಿತ್ರಣ ಮಲ್ಪುನಂಚಿನ ಪೊರಿತ ಉಂಡೆ ಹಾಲು ತಿನ್ನೋಡೈನ ವಸ್ತೆಂಜಿನ ಬಂಡ ಅಲ್ಲಿಗೊಂಜಿ ಹಲ್ವಾ ಅತಂದಂಡ ಸೀರ ಅವು ತಿನ್ನೋಡಂದ ಅವು ಸುರುಟ್ಟು ಪಾಡ್ದು ಪೋಯ್ರು ಐತ ಮೇಲ್ಡು ಈ ಚಕ್ಕುಳಿ ಮಾತ ದೀದು
ಐಟ್ ಫೋಟೋ ಕಂಡಣಿಲ ತೋಜೋಡು ಆಲ್ಲ ತೋಜೋಡು ಇಂಚಿನ ಮಾತ ಸಂಪ್ರದಾಯ ಉಂಡು. ಅವೇ ಕೊಂಚೂರು ದಾದಾಂಡ್ಲ ಒಂಜಿ ಬ್ರೇಕ್ ಪಾಡೋಡು ಮನ್ಪುನತ್ತು ಅವು ಆಲೆಗೆ ಯಾನೊಂಜಿ ರಡು ಮೂಜಿ ನೇಟ್ ಬಯಕೆಡ್ ಪೋತೂತೆ ಆ ಬಂಜಿನ ಆಲೆಗೆ ಐನು ಬಯಕೆ ಇತ್ತಿನ ವಸ್ತುನ ತಿನಿಯರೇ ಒಂದು ಉಜ್ಜಿ ಅವಕಾಶ ಇಜ್ಜಿ ದಾಯಬಂಡ ಅವಳು ಸುತ್ತ ಜಿಲೇಬಿದ ಮಲ್ಲ ನೇತ ಪೊರಿತ ಚಕ್ಕುಲಿ ಅವು ಬೊಕ್ಕ ಅಂಜಿನ ಮಲ್ಲ ಚಕ್ಕುಲಿ ಐಡ್ದು ಮಲ್ಲ ಉಂಡೆ ಅವು ಮಾತಾಡಿದು ಹಾಲ್ನ ಹಿಡ್ದು ಇಡೀ ಮುಟ್ಟಾಗ ಅಲ್ನ ಮುಟ್ಟ ಮಲ್ತದು ಆ ಒಂಜಿ ಫೋಟೋ ದೆಪ್ಪುನಿ ಮಾತ್ರೆ ಕಂಡಣಿ ಒಟ್ಟಿಗೆ ಎಪ್ಪೋಡು ಫೋಟೋ ದೆಪ್ಪೋಡು ತಿನ್ಪುನಿ ಒಂಜಿ ತುಂಡು ಪರ್ದು ನಮ್ಮ ಪಂಡುಂಡ ಎಡಬಲೊಟ್ಟು ರಡ್ಡು ಆಣು ಬಾಲೆ ಪೊಣ್ಣು ಬಾಲೆದ ಒಂಜಿ ಅಲ್ಲ ಬಯಕೆ ಎತ್ತುಂಡ ಅವು ಅವಕ್ಕೆಲ್ಲ ಒಂಜಿ ಅವಕಾಶ ತೊಂಡ ತಿನ್ಪುನ ಬಯಕೆ ಮಾತ್ರ ಆಯ್ತು ತನಕ ಎಂಚಿನ ಬಾಲೆ ಆವಡು ಪನ್ಪುನ ಬಯಕೆಗೆಲ್ಲ ಬೋಡಾದು ನಿದರ್ಶನವಾದ ಎಡಬಾಗೋಡು ಪೊಣ್ಣು ಬಲಬಾಗೋಡು ಆನೋಣು ಕುಲ್ಲಾದು ಅವು ಆ ಬಯಕ್ಕೆಲ್ಲ ಅಲ್ಲಿಗೆ ದೇವೇರು ಅಲ್ಲಿಗೆ ಕರುಣಿಸಾಡು ಪನ್ಪುನ ಉದ್ದೇಶೋಡು ನಮ ನೆರವೇರಿಸೋದು ಕೊರ್ಪುನಿ ಆಂಡ ಆ ಪೊರ್ತುಗು ಎನ್ನ ಆಕ್ಷೇಪತ್ತು ಆಂಡ ಆ ಇತ್ಯದ ಆಧುನೀಕರಣ ಉಂಡತ್ತ ಅಕ್ಕನ ಇಲ್ಲಲು ಆತ ಮಲ್ಲ ಎತ್ತರೋಗು ಮಂತದೇರು ನಾಂಡ ಮುಕ್ಕುಲು ಐಡ್ದು ಮಲ್ಲ ಯಾನೊಂಜಿ ನೇಕು ಪೋತೆ ಓಲೊಂದು ಪನ್ಪುಜಿ ಆ ಕಾರ್ ಕಲಡು ಒಂಜಿ ಟೆಂಪೋ ನಿಲಿಕೆ ಐಟೊಂಜಿ 10 ಬಾಕ್ಸ್ ಮಲಮಲ್ಲ ಇದತ್ತು ಮಲ್ಲ ಬಾಕ್ಸ್ ಅಂಡ್ ಐಟ್ ದೆತ್ತು ದೀಪುನಿ ಒಂಜಿ ಬಾಕಿದ ಪೂರ ಬಿಲ್ಲುಡು ಮಾತ್ರ ಬಿಲ್ಲು ಇಂಚಿನ ಮಾತ ಆಧುನೀಕರಣದ ಶ್ರೀಮಂತಿಕೆ ತೋಜ್ಪವನ ಅಂಚಿನ ಬಯಕೆಲ್ಲ ಇತ್ತೆ ಶುರುವಾತದೆ ಅಂಚಾದ ಪುನಗ ಆ ಬಂಜಿನಾಲ ಆಯ್ನ ಪೊನ್ನಗು ಮನಸ್ಸುಡು ಮನಸ್ಸುಡು ಆ ನೆಂಚಿನ ಪನ್ಪೇರು ಆ ಪೊರ್ತುಗು ಪೋಡಾಯ್ನ ಅಂಚಿನ ವಸ್ತು ತಿನಿಯರೆ ತಿಕ್ಕುನ ಅಂಚಿನ ವಸ್ತು ನಮ್ಮ ಕೊರ್ಪುಲಕ ಒಂಜಿ ವ್ಯವಸ್ಥೆ ಮಂತುಂಡ ಎಡ್ಡೆ ಪನ್ಪುಡ ಎನ್ನೊಂಜಿ ಅಭಿಪ್ರಾಯ ಅಂಚೆ ನೀನು ಬಯಕೆ ಪಂಡ ಮತ್ತೆ ದುಮ್ಮದ ಕಾಲಡು ನಡುತ್ತಂತನ ಬಯಕೆದ ಕ್ರಮ ಈ ಬಯಕೆದ ಕ್ರಮಟ್ಟು ಬಯಕೆ ಪನ್ಪುನ ಮುಖ್ಯ ವಿಷಯವಾದ ಐತ ಎಗ್ಗೆ ಆದ ಇನಿ ಬಂಜಿನಾಲಿಗೆ ಪೂಮುಡಿ ಪವನಂಚಿನ ಕ್ರಮ ಕೋರಿ ಬುಡುಪುನ ಕ್ರಮ ಪಿಂಗಾರ ಪುಡಪುನ ಕ್ರಮ ಒಂದು ದುಂಬುದ ಕಾಲಡು ಎಂಚೆ ಇತ್ತುಂಡು ನೆತ್ತ ಬಗ್ಗೆ ನಂಗೆ ಕಂಪ್ಲೀಟ್ ಆಯ್ನ ವಿಷಯ ತಿಕ್ಕೋಡು ದುಂಬುದ ಕಾಲಡು ಪೂಮುಡಿ ಪವನ ಕ್ರಮ ಇತ್ತುಂಡ ನಮ್ಮ ಕುಲಾಲ ಸಮುದಾಯದ ಅಲಿಯ ಕಟ್ಟಿಡು ಇತ್ತುಂಡ ಅತ್ತ ನನ್ನ ಕೋರಿ ಬುಡುಪುನ ಕ್ರಮ ಅವು ಎಂಚೆ ಇತ್ತುಂಡು ಪಿಂಗಾರ ಪುಡಪುನ ಕ್ರಮ ಬೊಕ್ಕ ಪೂ ಸೀರೆ ಕೊರಪುನ ಕ್ರಮ ಅಂಚನೆ ಬಂಜಿನಾಲಿಗೆ ಐತ ಸಿಂಗಾರ ಮಲ್ಪುನೆಂಚ ಬಲಸು ನಂಚಿನ ತೆನಸ್ಸು ದುಂಬುದ ಕಾಲದ ಓವು ಅಂಚನೆ ಐವಡದಕ್ಕ ಮೇಲ್ ತಮ್ಮನ ಪಾಡ್ನಾವಡು ಮಟ್ಟೆಲ್ ದಿಂಜನಾವಡು ಅಪ್ಪೆ ಇಲ್ಲಲು ಸೊಪ್ಪನು ಉಪ್ಪ ಬಲಸನಾವಡು ಒಂದು ದುಂಬುದ ಕಾಲಡು ಎಂಚ ನಡತೊಂತುಂಡು ಪಂಡ ಒಂಜಿ ಅಯ್ಯೋ ಅಜಿಪೋರ್ಷಗು ದುಂಬು ನಡತೊಂತ ನಂಚಿನ ವಿಚಾರ ನಂಗೆ ಗೊತ್ತು ಜಿನ್ಲ ಕೆಲವುದಕ್ಕನ ಬಾಯ್ದು ಕೇನ್ ನಂಚಿನ ವಿಚಾರನ ನಂಗೆ ತೆರಿದುಪ್ಪು ಅಂಚಿನ ಮೂಲ ಕಟ್ಟದ ವಿಷಯಲು ನಂಗೆ ನನ್ನ ಶಾಶ್ವತವಾದ ಒರಿಯೋಡು ಪನ್ಪುನ ಉದ್ದೇಶೋಡು ಒಂದು ಮಲ್ತೊಂದಲ್ಲ ಅಪಗಂಡ ಐತ ಬಗ್ಗೆ ಅನುಭವಿಸ್ತೇರು ಆ ಅನುಭವನು ಪನೋಡು ಬಂದು ಭಿನ್ನಯ ಮಹೇಶರೇ ಐಕು ದುಂಬು ಒಂಜೀರ್ನ ಒಂದು ಬಯಕೆ ಪನ್ಪುನ ಶಬ್ದ ತುಳುವ ಕನ್ನಡ ನಾನು ನಮ್ಮ ಎಲ್ಲ ಉಲ್ಲೇಖ ಪನ್ಪುನಾಗ ಬಯಕೆ ಪನ್ಪುನ ಒಯ್ಯಪ್ಪ ಬತ್ತೀನಿ ನಮ್ಮ ದುಂಬುಡ್ದೆ ಮಲ್ತೊಂದಿತ್ತಂದಾಂಡ ಬಯಕೆ ಅಂತ ಪನ್ಪುನ ಶಬ್ದ ಬರೆಯರಿ ಎನ್ನ ಒಂಜಿ ಅನಿಸಿಕೆ ದಯವಿಟ್ಟು ಬಯಕೆ ಪಂಡವು ಕನ್ನಡ ಶಬ್ದ ಶ್ರೀಮಂತದ ಅಜ್ಜ ತುಳುಕುದ ಅದನ್ನ ಪರ್ಯಾಯ ಪದ ಬೆನೆ ಉಪ್ಪುವ ತುಳು ಶಬ್ದನ ಬಯಕೆಗೆ ಐತೊಟ್ಟಿಗೆ ಬಯಕೆದ ಮದಿಮೆ ಅಂತ ಪಣುವಂತೇರು ದುಂಬು ಬಯಕೆದ ಮದಿಮೆ ಬಯಕೆದ ಮದಿಮೆ ಬಯಕೆ ಅಂತ ಅನ್ಪಣಿ ವಿಷಯದ ಬಗ್ಗೆ ಆ ಬಯಕೆ ಅಂತ ಪಂಡ ಎಂಚಿನ ಒಂದು ಅನ್ಪಣಿಗೆ ನಿರ್ವಚನ ಏತಲ ಪನೋಳಿ ದಯಗೊಂಡ ಬಜಿ ಬಂಜಿನಾಳೆಗೆ ಮಾತ್ರ ಎತ್ತು ಅದು ಯಾನ ಪಂಪಣ ತಪ್ಪು ಆ ಬಂಜಿಡಿತ್ತಿನ ಬಾಲೆಗೆ ಸಮೇತ ಆ ಬಯಕೆದ ಆಸೆ ಒಪ್ಪುಂಡು ಆ ಬಾಲೆಗೆ ಪುಟ್ಟಿನ ಆಸೆ ಬಂಜಿನಾಲ್ನ ಒಂದು ಪ್ರತಿರೂಪಡು ಅವು ಪ್ರಕಟಣೆ ಆಪಡು ಐಕ್ಯ ಬೋಡಾದು ಬಯಕೆ ಮಣ್ಪುಣ ಅಂದು ಮಣ್ಪುಣ ಒಂಜಿ ನಮ್ಮ ಪುರಾತನ ಕಾಲಡು ಇತ್ತಿನ ನಮ್ಮ ಸಂಪ್ರದಾಯಡು ಬತ್ತನ ಒಂದು ಪಣ್ಪೇರು ಅವತ್ತು ನಮ್ಮೆತ್ತ ಬಯಕೆದ ಕ್ರಮನೂ ನಮ್ಮ ಎಂಚ ಮಣ್ಪುಣಿ ಅಂದು ಮಣ್ಪುಣೇನು ನಮ್ಮ ಮುಡಿ ಚರ್ಚೆ ಮಣ್ಪುಣ ಎಡ್ಡೆಂತ ತೋಜುಂಡು ನಮಕ್ ಪ್ರಾರಂಭವಾದ ಪೂ ಮುಡಿಪವು ಪೂ ಸೀರೆ ಕೊರ್ಪುಣವು ಪೂ ಸೀರೆ ಕೊರ್ಪುಣವು ಒಂದು ಮಣ್ಪುಣ ರೀತಿಡು ದುಂಬಿತ್ತನ ಅಂದು ಮಣ್ಪುಣವು ಫಸ್ಟಿಗೆ ಬಂಜಿನಾಲಿಗೆ 7 ತಿಂಗಳು ಆಯ್ನೆಟ್ಟು ಬೊಕ್ಕ ಅಲ್ಲಿಗೆ ಒಂಜಿ ಮಾತೇರ್ನ ಒಂಜಿ ಸಮ್ಮುಕ್ಕಡು ಒಂಜಿ ಅಕ್ಲೆಗೆ ಒನಸು ಪಾಡ್ದು ಒಂಜಿ ಅಲ್ಲ ಆಸೆನೆ ತೀರಿಸವನ ಒಂಜಿ ಕ್ರಮ ಪಂಡ ಬಂಜಿದೊಲ ಇತ್ತಿನ ಬಾಲೆಗೆ ಮಾತೇರಲ್ಲ ಒಂಜಿ ಆಶೀರ್ವಾದಡು ಎಡ್ಡೆಡು ಅಲ್ಲಿ ಪೆದ್ದೋಡು ಪನ್ಪುನೆಕ್ ಒಂಜಿ ಬಯಕೆ ಪನ್ಪುನ ಒಂಜಿ ಕ್ರಮ ಬಯಕೆಡು ಫಸ್ಟಿಗೆ ಅಕ್ಕಲು ಇಲ್ಲದಕ್ಕಲು ಒಂಜಿ 7 ತಿಂಗಳು ಆಯರ್ ದುಂಬು 8 ತಿಂಗಳದ ಉಲೈ ಒಂಜಿ ದಿನ ತೀರ್ಪುನ ಒಂಜಿ ಕ್ರಮ ಉಂಡು ಐಕ್
ಅಲ್ಲ ತಮ್ಮಲೆ ಪೊಣ್ಣನ ತಮ್ಮಲೆ ಅಪ್ಪೆ ಅಮ್ಮೆ ಮೆಗ್ಗೆ ಬಲ ಏರಾಂಡಲ ಇತ್ತಂಡ ತಮೇರಿ ಅಕ್ಕಲ ಐಕೆ ದಿನ ದೀಪುನ ಕ್ರಮ ದಿನ ದೀದಿ ಇಂಚಿನ ದಿನ ತಾನಿ ಬಯಕೆ ಬಂದು ಆಯ್ತಾ ದುಂಬುದ ದಿನ ಅಪ್ಪೆ ಇಲ್ಲದಕ್ಕಲು ಬರ್ಪುನ ಕ್ರಮ ಇತ್ತುಂಡು ಅಕ್ಕಲೆಗೆ ಬತ್ತದು ಇಂಚಿನ ಗಳಿಗೆಗೆ ಐಟ್ ಪೂ ಒಂದು ಕೋರಿ ಬಿಡ್ಪುನ ಕ್ರಮ ಇತ್ತನು ಪಿಂಗಾರ ಪತ್ತೊಂದು ಬೊಕ್ಕ ದಾದಾನಲಕ್ಲ ಪದ್ದೆ ಇದಾಲ ಇತ್ತುಂಡಂಡ ಅತ್ತನ ಕಾಸ ಮರ್ಯಾದಿನ ಕೊರ್ಪುನ ಕ್ರಮ ಅವು ಬಯಕೆದ ಆಸೆ ಪೊಣ್ಣನ ಆಸೆ ತೀರಿಸಿಜಿಂದ ಬಾಲ್ಯದ ಕೊಬೆ ತೋಯರೋನೊಂದು ಪನ್ಪುನ ಕ್ರಮ ಇತ್ತೆ ಸುರುಕಾದ ನಮ್ಮ ಬಯಕೆದ ಕ್ರಮಟ್ಟು ಐತ ಒಂಜಿ ಎಗ್ಗೆ ಅದು ಬಂಜಿನಲ್ಲಿಗೆ ಪೂ ಮುಡಿಪವನ ಕ್ರಮ ಎಂಚ ನೆತ್ತ ಬಗ್ಗೆ ಹಿರಿಯಕಲ ಐತ ಅಭಿಪ್ರಾಯನು ಬನ್ಲೆ ನಮ್ಮ ನೆಟ್ಟೆ ಪೂ ಮುಡಿಪವನ ಪನ್ಪುನವು ನಮ್ಮ ಕುಲಾಲೆರ್ ನೆಟ್ ಇಜ್ಜಿ ಪೂ ಮುಡಿಪವನ ಕ್ರಮ ಮೂಲ್ಯ ನಕಲ್ ನೆಟ್ ಇಜ್ಜಿ ನಮಕ್ ಪಿಂಗರ ಪುಡಪುನ ಮುಖ್ಯವಾದ ಬಂಜಿನಲ್ಲಿಗೆ ಪಿಂಗರ ಪುಡಪುನ ಪಿಂಗರೆಗೆ ನಮಕ್ ನಮ್ಮ ಮಾತ ನಮ್ಮ ಕ್ಷೇತ್ರಡ್ಲ ಮುಖ್ಯವಾಯಿನ ಒಂಜಿ ಸ್ಥಾನಮಾನ ನಮ್ಮ ಕೊರ್ತನಕಲ್ ದುಂಬಡ್ಜಿಂಚಿ ನಮ್ಮ ನಾಗಾರಾಧನೆಪ್ಪು ದೈವಾರಾಧನೆಪ್ಪು ಎಂಚಿನ ಇಟ್ಲ ಆ ಪಿಂಗರನ್ನು ಪುಡತ್ತದು ಬಂಜಿನ ಅಲ್ಲೆನ ಕೈಟ್ ಪಿಂಗಾರನ್ ಕೊರಡು ಆಲು ಐನ ಕೈಟಿಂಚ ಪತ್ತೊಡು ಬೊಕ್ಕ ಬಲತ ಕೈತ ಉಗುರುಡು ಐನ ಪುಡಪೊಡು ಪುಡತ್ತದು ಉರು ಐತಿನ ಪಿಂಗರನ ಹಿಡ್ದು ದೆತ್ತದು ಮೈತಿದಿಡು ಕೊರಡು ಆಲು ಐನು ತರೆಕದಿಯೋಡು ಕೆಲವು ಊರ್ಲೆಡು ಕಂಡನಿ ತರೆಕದೀಪುನಾಲ ಉಂಡು ನಮ್ಮ ಬಡಕಾಯಿ ಪೊಂಡ ಕಂಡನಿ ತರೆಕದೀಪುನಾಲ ಉಂಡು ಅಂಡ ನಮ್ಮ ಊರುಡು ಹೆಚ್ಚಾದ ನಮ್ಮ ಸಮುದಾಯದ ಅಂಚ ಉಪ್ಪುನೆ ಮೈತಿದಿ ಅಲೆಗೆ ತರೆಕ್ ಪಿಂಗಾರನ್ ದೀಪುನ ಅವು ಪಿಂಗರ ಪುಡಪುನ ಕ್ರಮ ಎಂಚ ಮಿತ್ತಿಡ್ದು ತಿರ್ತಗೆ ಪುಡಪುನ ಅಂಚಿನ ತುಳಸಿ ಕಟ್ಟೆದವಳು ದೇವರ ದೀದು ನಮ್ಮ ಸುತ್ಯದೀದು ಮನ್ಪುನ ಕ್ರಮ ಅವು ಸುತ್ಯದೀದು ಅವಳು ದೀಪ ಪೊತ್ತದು ಮನ್ಪುನಿ ಬೊಕ್ಕ ಪಿಂಗಾರನ್ನು ತುಳಸಿ ಕಟ್ಟೆಡು ದೀದು ಪೋಡು ಬೊಕ್ಕ ಪೊಣ್ಣನ ಕೈಟು ಒಂಜಿ ತುಂಡು ಪೂ ಕೊರೋಡು ಹಾಲು ಆ ಪೂನು ತುಳಸಿ ಕಟ್ಟೆಗೆ ದೀದು ಆ ಪಿಂಗಾರನ್ನು ದೆಪ್ಪೋಡು ದೆತ್ತದಾದು ಐನ ಅಲ್ಲಿ ಕೈಟ್ ಪತ್ತೋಡು ಕಡೆ ಮಿತ್ತು ಕೊಡಿ ತೀರ್ತುಪ್ಪೋಡು ಐನ ಉಗುರುಡು ಗೀರ್ದು ಭಾಗ ಮನ್ಪೋಡು ಐದು ಬೊಕ್ಕ ಕಡೆರ್ದು ಕೊಡಿ ಮುಟ್ಟಂಚ ಉಗುರುಡು ಗೀರ್ದು ಅವು ಪೂ ಪಿಂಗಾರದೀದು ಅಲೆಗೆ ಪೂ ಅವು ಪೂ ಮುಡಿಪವನು ಹನ್ನೊಂದು ಕೋರಿ ಬಿಡ್ಪುನಕ್ಕೆ ಪೊರ್ತುತು ಎರಡು ಆ ಪೊರ್ತುಡು ಕೋರಿ ಬಿಡ್ಪುನ ಕ್ರಮ ಆಡು ಆಚಾರ ಪೊಂಡೊಂದತ್ತು ಕೋರಿ ಆ ಕೋರಿ ಸಯ್ಯರಲ್ಲಿ ಐನು ತಾಂಗ್ ಕೊಡು ಪಂಡದೆ ಒಂದು ಅನ್ಪುನಿ ಅವು ಆ ಕೋರಿ ನಕಲು ಇಲ್ಲದಕ್ಕಲು ತಾಂಗ್ ಕೊಡಿ ಆ ಕೋರಿ ಯಾಪಲ ಸಯ್ಯರ ಬಲ್ಲಿ ಆಯ್ತು ಕಿನ್ನೆ ಆವಡು ಅವು ಐಕ್ಲ ಒಂಜಿ ಸಂಸಾರ ಆವಡು ಇಂಚಿನ ಲಾಕಿನ ಕನತ್ತದ ಬಡ್ಪುನ ಕಿನ್ನೆ ಅದು ఒక పొన్నగ పూ ఐతమన్పునేట్టు ఆయన బగెత ఒరంబ బగెత ఇంచ ముగులి సంఖ్యದ ಪುಟ್ಟು పొన్నನ ಐತಮನ್ಪಡು ಐದು ಬೊಕ್ಕ ಫಸ್ಟ್ಗೆ ಬಯಕೆ ಇತ್ತು ಒಂಚಿ ಪೊರಿ ಬೊಕ್ಕ ಕಲಿ ಬಂದು ಕೊರ್ಪುನ ಒಂಚಿ ಕ್ರಮ ಉಂಟು ಅವು ಅತ್ತತ್ತು ಅವು ಬಯಕೆ ಇತ್ತು ನಿಜವಾದ ಪೊನ್ನಾಗ ಒಂಜಿ ಅಂದು ಪೊರಿ ಕಲಿಕ್ ಪೊರಿ ಪಾಡ್ದು ಕೊರ್ಪುನ ಕ್ರಮ ಐಕ್ ಬೊಕ್ಕ ಬಯಕೆ ಇತ್ತು ಜಾಸ್ತಿ ಅದು ನಮ್ಮ ವೈಭವೀಕರಣ ಮಂತೊಂದು ಬತ್ತೀನಿ ಬಲಸುನ ಪತ್ತುನ ಪುರ ಅಂಚಬ್ರ ನಮ್ಮ ಕುಲಾಲ ಬಾಂಧವರಿಗೆ ಮಾತ್ರ ಅಲ್ಲೇ ಕಟ್ಟತ್ತು ಬೇತೆ ಬಾಂಧವರಿಗೆಲ್ಲ ಅಲ್ಲೇ ಕಟ್ಟುಂಡು ಸೆಟ್ರನಕ್ಲೆಕೆಂಡ ಅಲ್ಲೇ ಕಟ್ಟು ಬೆಲ್ಚಭಟ್ರಕ್ಕೆಂಡ ಅಲ್ಲೇ ಕಟ್ಟು ಪೂಜಾರಿ ವರ್ಗದಕ್ಲೆಕೆಂಡ ಅಲ್ಲೇ ಕಟ್ಟು ಅಂಜನ ಬೇತೆ ವರ್ಗದಕ್ಲೆ ಅಲ್ಲೇ ಕಟ್ಟು ಉಂಡು ಅಲ್ಲೇ ಕಟ್ಟು ಪ್ರಥಮವಾದ ನಮ್ಮ ಒಂಜಿ ಪೊಣ್ಣು ಬಾಲೆ ಮೇರುತ್ತೆ ಆಕ್ಷೇಪ ನಮ್ಮ ಪಾಡ್ದ ನೆಂಚಿನಕ್ಕೆಂಡ ಭಯಕ್ಕೆ ಆ ರೀತಿ ಹಿರಿಯಾಕಲು ನಡತೊಂದು ಬೈದಿರಂದು ಪೂರ್ವ ಹಿರಿಯಾಕಲು ಎಂಚ ನಡತೊಂದು ಬೈದಿರಕೆಂಡು ಒಂಜಿ ಬಾಲೆ ನಮ್ಮ ಇಲ್ಲದ ನಂದದೀಪ ಒಂಜಿ ಪೊಣ್ಣ ಬಾಲೇನು ಮದಿ ಮಾವಂತ ಕೋರುಣದಾಂಡ ಪ್ರಥಮವಾದ ಅಲೆಗೆ ಆನು ಪೊಣ್ಣಲೆತ್ತು ನಮ್ಮ ಮಾತ ಕುಟುಂಬಸ್ಥರ ಏರನಕಲ್ನ ಕುಟುಂಬದ ತಮ್ಮನ ಗುಲೆತ್ತು ಒಂದಿತ್ತೇರು ಅವು ಓಡೆ ಮುಟ್ಟಲು ಎಪ್ಪೋಳಿಕೆ ಏನಂದ ಪೊಣ್ಣಗೆ ಮೂಜಿ ತಿಂಗೋಲು ಆಂಡ ಆಯರ ಮುಟ್ಟ ಮಾತ್ರ ಲೆಪ್ಪುಳಿ ಅವೇಡ್ದು ಬುಕ್ಕ ಲೆಪ್ಪೆರೆ ಬಲ್ಲೆಂದು ಹಿರಿಯಾಕಲ ಪನ್ನೊಂದು ಗೊತ್ತೇರ ಅಂತ ಹೋಜುಂಡು ದಾಯಕೆಂಡ ಅಲೆಗೆ ಕುಡತ ತಮ್ಮನ ಓಳು ಇತ್ತಂಡ ಅವು ಬಯಕೆ ತಮ್ಮನ ಮೂಜಿ ತಿಂಗಳು ಕರಿ ನೀಡ್ಬೇಕು ಬಯಕೆ ತಮ್ಮೇಣ ಬಂಬಳಚಾರ ಹಿರಿಯಾಕಲು ಪನ್ನೊಂದಿತ್ತೀರ ಅಂತ ಹೋಜುಂಡು ಅಪ್ಪಾಡಿಕಲು ಪನ್ನೊಂದಿತ್ತೀರು ಐದು ಬುಕ್ಕ ಇರಬಾರ್ದು ಬಾಲೆಗೆ ಬಲಸೇರೆ ಬಲ್ಲಿ ಕೋಡಿ ಇರಬಾರ್ದು ಬಲಸೇರೆ ಬಲ್ಲಿ ಮೂಜಿ ತಿಂಗಳು ಬುಕ್ಕ ಅವು ಇತ್ತಿರಂದಾಂಡ 7 ತಿಂಗಳು ಬುಕ್ಕ ಬಯಕೆದ ದಿನ ದಿಯೋಡು ಆ ಬಯಕೆಡ ಬಾಲೆಗೆ ಬಲಸೋಡು ಪಂಪಿನಂಚಿನ ವಿಚಾರ ಮಂತೊಂದು ಬೈದೇರು ಅವೇಡ್ದು ಬುಕ್ಕ ಐತ ಕುಟುಂಬ ಹಿರಿಯಾಕ್ಲಿನ ಪುರ ಲೆಪ್ಪುಡಾದು 7 ತಿಂಗಳು ಆಯ್ನ ಹಿಡಿದು ಬುಕ್ಕ 7 ತಿಂಗಳು ಬಾಲೆಗೆ ಪತ್ತನದಾಂಡ
ಅಕ್ಲನ ಹಿರಿಯ ಅಕ್ಲೆ ಲೆಪ್ಪುಡಾಡ್ದು ಲೆಪ್ಪುಡ ಅವೋಡು ನಾಂಡ ಆಯ್ತ ದುಮ್ಮದ ಕಟ್ಟೆಂಜಿನ ಊರ್ದ ಗುರಿಕಾರ ಅಲ್ಲಿ ಪ್ರಧಾನಾಯಗೊಂಜಿ ಸ್ಥಾನಮಾನ ಕೊರೊಂದಿತ್ತೆರ ತೋಜಿ ಇತ್ತ ಆ ಗುರುಕಾರ ಸ್ಥಾನ ಪ್ರಧಾನವಾದ ಇಜ್ಜಿ ದಯವಂಡ ಇಲ್ಲ ದಯನೇ ಗುರಿಕಾರೆ ಅತನ ಕಂಡನೇ ಗುರಿಕಾರೆ ಮಮ್ಮ ಸ್ಥಾನ ಮಟ್ಟಲ್ಲ ಇತ್ತದ ಮಟ್ಟ ನಮ್ಮ ಪೋವಂದುಲ್ಲ ಅಂಚಿನ ಗುರಿಕಾರಲ್ಲಿ ಎಪ್ಪುಡೋದು ಅಕ್ಲ ಬರೋ ನಮ್ಮನೆ ಕುಲ್ಲು ಒಂದು ಮುಕ್ಳು ನಮ್ಮ ಮಗಲಿಗೆ ಬಯಕೆ ಕರಿಪೇರ ಉಂಡು ಗುರಿಕಾರ್ರೆ ನಮ್ಮ ಏಪ ಗುರುಪ ಗರಿಪುಣ ನಮ್ಮ ಲೆಕ್ಕಾಚಾರ ನಮ್ಮ ಗುರಿಕಾರಡ ಕೇನೊಂದು ಅವೇಡದ ಬುಕ್ಕ ಏರನ್ನ ಪಂಚಾಂಗಡ ಕೇನೊಂದು ದಿನಮಾನನು ನಮ್ಮ ನಿಘಂಟು ಮಂತದು ನಮ್ಮ ಪೊದ್ದುರಿ ಇಲ್ಲಾಗ ಪೋಪುಣ ಒಂಜಿ ಕಾಲ ಕಟ್ಟು ಇತ್ತನು ಎಂಕು ಪನ್ಪುಣ ಕೇನೊಂದೆ ಅಂದಾದಿ ಪೇರ ಸಾಧ್ಯತೆ ಉಂಟು ಅವೇಡದ ಬುಕ್ಕ ನಮ್ಮ ಪೊದ್ದುರಿ ಇಲ್ಲಾಗ ಪೋದು ನಮ್ಮ ಇಂಚಿನ ದಿನ ನಮ್ಮ ಬಯಕೆ ಪಾಡಗಣ ಪನ್ಪು ಲೆಕ್ಕಾಚಾರ ಅಪ್ಪ ಅಕ್ಕಳು ಓಕೆಯನ್ನು ಪನ್ಪೇರು ಓಕೆಯನ್ನು ಪನ್ನೆರಡು ಬುಕ್ಕ ದಿನ ಬಾಂಡ ಪಂಡ ಅವೇಡ್ದು ಬುಕ್ಕಳ ದುಮ್ಮುನಾಣಿ ದಿನ ಎಲ್ಲ ಬಯಕೆ ಅಂದನೆ ಇನ್ನು ದುಮ್ಮುನಾಣಿ ದಿನ ಹಿರಿಯಾಕ್ಲಿಯರ ಪೋಯರ ಉಂಡು ಲೆಕ್ಕ ಅಪ್ಪ ಇಟ್ಕಲ ಮಾಮಿಯರ ಪೋಯರ ಉಂಡು ಲೆಕ್ಕ ಅವೊಂಜಿ ಕಟ್ಟುಗಟ್ಟಲ ಉಂಡು ಲೆಕ್ಕಾಚಾರ ಅವೇಡ್ದು ಬುಕ್ಕ ಪ್ರಥಮವಾದ ಪೋಪಿನ ಇಂಚಿನಕ್ಕೆ ಏನು ಅಕ್ಲ ಹಿರಿಯಾಕ್ಲು ಪಂಡಿ ಪ್ರಕಾರ ನಮಕದಲ್ಲ ತೆರಿಯಂದು ನಿಕ್ಲಿಯರದ ಮಸ್ತ್ ಕಿನ್ಯ ಬಾಲಯಾನು ಅವೇಡ್ದು ಬುಕ್ಕ ಮದಿಮಲ ಲಾಕಿನಿ ಪತ್ತೊಂದು ಪೋವಡು ಮದಿಮಲ ಲಾಕಿನಿ ಪತ್ತೊಂದು ಪೋದು ಅದು ಪಂಡಿ ಪ್ರಕಾರ ಬದು ಮದಿಮಲ ಲಾಕಲಿಗೆ ನಾಲೆಜ್ಜದ ಪುಂಡಿ ಅರಿನ ಪಾಡೊಂದು ಬಿರುಕೊಂದು ಪೋವಡು ಅವೇನು ತಿಂದೊಂದು ಇಂದು ಪೋಣ ಅವೇನು ಕೈ ಬುಡ್ಲ ಬಾಲಯ ಪನ್ಪುಣ ಅಂಚಿತ್ತನ ಹಿರಿಯಾಕ್ಲು ಆ ಥರ ಗುರಿಕಾರರು ಪಂಡದು ಕೊರೊಂದು ಇತ್ತೇರು ಅವೇ ಪ್ರಕಾರ ಬಾದ ಆ ಬಾಲೆಯನ್ನು ಬುಡುಪುಂಡು ಅವೇನು ತಿಂದೊಂದು ಪೋದು ಅವು ದಾಯಕ್ಕೆ ಎಂಡು ಬಾಲೆ ಪುಟ್ಟಿನ ಬಾಲೆ ಬಂಜಿಗೆ ಬೋಡ ಪೆಜಿ ತಿನ್ನಲ ಬಾಲೆ ಲೆಕ್ಕಾಚಾರ ಆ ಪೆಜಿ ಒಂದು ತಿಂದೊಂದು ಪೂವೊಂದು ಇಪ್ಪುಂಡು ಮಲ್ಲ ಏಕ ಪೆಜಿ ತಿನ್ನಲ ಬಾಲೆ ಆ ಪೆಜಿ ಒಂದು ಪೋಪುಂಡು ಅವು ಜೀವಂತವಾದ ಪೆರಡಲಾಕಿ ಅವು ಕಾಯ್ತು ಕಿನ್ನಿ ಒಡೆತ್ತೊಂದು ಇಪ್ಪುಣಂಜಿನ ಒಡೆಪ್ಪ ಒಡುಗು ಪನ್ಪಿನ ಕಾಪು ಕಟ್ಟದು ಕೊರಡು ಐಟು ಕಿನ್ನಿ ಆ ಬಾಲೆ ಕಿನ್ನಿ ಪೆರಡೆ ಕಿನ್ನಿ ಒಡೆಪ ಒಡುಗು ಪನ್ಪಿನ ಕಟ್ಟಿಲ್ಲ ಪಂಡೊಂದು ಇತ್ತೇರು ಒಂಜಿ ಕಟ್ಟು ಕುಡೊಂಜಿ ಕಟ್ಟಕ್ಕೆ ನೆಂಚಿನಕ್ಕೆ ಆರು ಪಿಂಗಾರ ಆ ಸಂದರ್ಭ ಪುಡಪೋಡು ಅಥವಾ ಆ ಪಿಂಗರನು ಎಂಚ ಪುಡಪೋಡು ಎನ್ನಗ ಐದು ಪ್ರಥಮವಾದ 6 ಪಂಡಿಲೆ ಕೊನೆ ಆ ಬಾಳದ ಇಟ್ಟು ಮಲ್ಲಿಗೆದ ಪುರುಪನ ಕೂರ್ಪೆ ದಾಯಕ್ಕೆ ಎನ್ನಗ ಅವೇನು ಬೃಂದಾವನ ಕಟ್ಟೆಡು ಲಕ್ಷ್ಮೀಲ ವಿಷ್ಣುದೇವಿಯರ ಸಾನ್ನಿಧ್ಯ ಉಂಡು ಐಕ್ ಮುಡಿಪು ಅವೇಡ್ದು ಬುಕ್ಕ ಆ ಪಿಂಗಾರದ ಬಾಲೆನ ಈ ಪೊಣ್ಣನ ಕೇಟ್ ಹಿರಿಯಾಕ್ಲತ್ತಂದ ಏರಲ್ಲ ಹಿರಿಯಾಕಲು ಕೊರತು ಬಿಡುಪೇರು ಅವೇಡ್ದು ಸೂರ್ಯನ ಮೋಣೆನ ತೂದು ಅವೇನು ಕಡೆ ಹಿಡಿದು ಮಿತ್ತು ಪುಟ್ಟ ಪುಡತ್ತದು ಐಟಿ ಇತ್ತು ನಂಚಿನ ನಲ್ಲಿನ ಬಾಳದ ಏಲ ಅತ್ತನ ಇಂತಿನ ಗೆಳದಿತ್ತದು ತರಕಿದಿ ಓಣು ಬಂದ ಲೆಕ್ಕಾಚಾರ ಕೊರೊಂದು ಬರುವ ಇತ್ತೇರು ಆ ಸಮಯಡು ಮದಿ ಮಾಲೆಗೆ ಒಂಜಿ ಸೀರೆ ಕೊರಪುಣ ಒಂಜಿ ಕಟ್ಟು ಇತ್ತುಂಡು ಉಂಡು ಆ ಸೀರೆನು ಬಾಲೆಗೆ ಆ ಪುರ್ತಗೆ ಪೊದಕ್ಕೆ ಪಾಡ್ದು ಉಪ್ಪೇರು ಕೊರ್ನಂಚಿನ ಸೀಮೆ ಪಾಡ್ದು ಉಪ್ಪು ಯಾಂತುವಿನ ಮಟ್ಟಿಗೆ ಬುಕ್ಕ ಹೆಂಗಿತ್ತು ಆಯ್ತ ಬಗ್ಗೆ ಪಾಡ್ದು ಉಪ್ಪೇರು ಅವೇಡ್ದುಕ್ಕ ಆ ಪಿಂಗಾರ ಪುಡತ್ತಿನ ಹಿಡಿದು ಬುಕ್ಕ ಆ ಬೇರೆ ಪಂಡೇರು ಅತ್ತಿಗೆನ ಏರ ಪಂಡಗೆ ಕೆಲವರು ಅತ್ತಿಗೆ ಮುಡಿಪೇರು ಕೆಲವು ಹತ್ತಂದನ್ನ ಕಂಡನೆ ಮುಡಿಪುಣ ಕಟ್ಟು ಅವಳು ಊರುಗೊಂಜಿ ಕಟ್ಟು ದೇಶಗೊಂಜಿ ಭಾಷೆ ಲೆಕ್ಕ ಊರುಗೊಂಜಿ ಕೆಲವು ಕಟ್ಟು ಮಂತೊಂದು ಬೈದೇರು ಆರು ಪಂಡಿ ಪ್ರಕಾರವದು ಅವಿಡ್ದು ಬುಕ್ಕ ಪೂಸೀರೆ ಉಂಡ ಅನಿಕೆಯನ್ನ ಪೂಸೀರೆ ಖಂಡಿತವಾದ ಇದ್ದಿ ಪೂಸುರಿ ಇಪ್ಪುಣ ಎನ್ನ ಲೆಕ್ಕಾಚಾರ ತೀವ ಅವು ನಿಕ್ಷಯಗೂ ಮಾತ್ರ ಪೂಸಿರಿ ಇಪ್ಪುಣ ಲೆಕ್ಕ ಎನ್ನ ಅಭಿಪ್ರಾಯ ಆ ಬಾಲ್ಯಕ್ಕೆ ಸೀರೆ ಪ್ರಧಾನ ಮದಿಮಾಲೆ ಹರೆಗೆ ಮದಿಮಾಲಿನ ದಾರತ್ತು ಸೀರೆ ಐತೆ ವಾರೀತಿ ಉಂಟು ಅವೇ ಬಯಕೆದ ಸೀರೆ ಎಂದು ಲೆಕ್ಕ ಬಯಕೆದ ಮೇರೆ ಬಂಡೇರು ಬಯಕೆದ ಮನೆ ಖಂಡಿತವಾದಲು ಹಿರಿಯಾಗಲು ಬಂದು ಯಾನು ಇಲ್ಲಿ ಇನ್ನೇ ಪುನಃ ಪನ್ನೋದು ಅಂಚನೆ ಬಯಕೆಯಿಂದ ಖಾಲಿ ಪನ್ನೋದು ಜಾನು ದೂರ ಪೋಯರನ್ನು ಬಯಕೆದ ಮದಿಮೆಗೆ ಪೋಯರನ್ನೇ ಪನ್ನೋದಿತ್ತೀನಿ ಯಾನು ಹೆಚ್ಚಿಗೆ ಎಲ್ಲ ಕೇನೋದಿತ್ತೀನಿ ಅಪಕಂಡು ಆ ಸೀರೆಯನ್ನು ಏರು ಮುಡಿಪ ಏರನ್ನು ತೂತವೇರಿಕೆ ಏನನ್ನ ನಮ್ಮ ಮುಳ್ತು ಪೋಯಿನ ಅಂಚಿತ್ತಿನ ಅಪ್ಪ ಅಡಿಕುಲ್ಲ ಐಟು ಅತ್ತಿಗೆ ಅತ್ತಂಡ ಇತ್ತಿನ ಅಂಚಿನ ಅಕ್ಕಲ್ನ ಅಪ್ಪ ಅಡಿಕಿಲ್ಲ ಸೇರಿದು ಸುತ್ತವನ ಎತ್ತಿಂದ ಮದಿಮಾಲೆಗೆ ಸುತ್ತವನ ಸೀರೆ ನಮ್ಮ ಪ್ರಥಮವಾದ ನಮ್ಮ ಒಂದು ದಾರದಲ್ಪ ಸುತ್ತವನಿಗೆ ನಮ್ಮ ಮಾತ ಸುತ್ತವನ ನಾಲ್ಕು ಬರ್ಪುಜೇರು ಸುತ್ತಾರೆ ಬರ್ಪುಜೇರು ಅಣ್ಣ ದಾರೆ ಸುತ್ತವನ ಸೇರೆ ಮಾಮಿನ ಕೂಟದಕ್ಕಲ್ಲ ಅಪ್ಪನ ಕೂಟದಕ್ಕಲ್ಲ ಸೇರಿದು ಸುತ್ತವನ ಸೀರೆ ಓಳ್ಲಿಕ್ಕೆ ಏನಂದಂಡ ಅವು ಬಯಕೆದ ಮದಿಮೆ ನಾಡಿ ನೆನ್ಪನ್ಪಡೋದಕ್ಕೆ ಏನೋ ಒಂದೇ ಒಂಜಿ ಬುಕ್ಕ ஞார ಪಂಡೇರು ದುಮ್ಮದ ಕಾಲೋಡು ಒವ್ವರ ತೆನಸು ಬರಸೋ ಇತ್ತೇರಿಕೆ ಎಂಡ ಯಾನು ಕೆಲವು ಕಡೆಗೆ ಇವತ್ತಿನ ದುಂಬು ಇಂಚಿನ ದುಮ್ಮುನಾಣಿ ದಾಯಪೋದು ಅಲ್ಪ ಅಡ್ಡೆ ಮನೆಪೆರೆ ಉಂಡು ನಮಕ್ ಐಕ್ ನಮ್ಮ ಕೂಡು ಅಪ್ಪೆನ ಅಕ್ಕಲ ಬೋಡು ಮಾಮಿನ ಅಕ್ಕಲ ಬೋಡು ಒಟ್ಟು ಸೇರಿದ ಅಡ್ಡೆ ಮಂತಂದು ಕಾಲಕಟ್ಟು ಇತ್ತನ ಪನ್ಪಡೋದಕ್ಕೆ ಏನಂದ್ರೆ ಇತ್ತು ಅವಿನ ಪೂರ ಸೈಡ್ ಇದು ಇತ್ತಿನ ಇಂಚಿನ 6 ಪಂಡೇರು ಇತ್ತನ ಟೆಂಪೋಡು ಬತ್ತೊಂದು ಬರ್ತದು ಅಲ್ಲಿಗೆ ಬಲಸದು ಅವನ್ ಆತು ಚಕ್ಕುಳು ಇಟ್ಟು ನಮ್ಮ ಮೋಣೆ ತೂಪುಣ ಅಂಚಿ ಇತ್ತನ ಕಟ್ಟನ ಮಂತೊಂದು ಬೈ ಸತ್ಯವಾದಲ್ಲ ಅವು ಕಾಲಕ್ಕೆ ಅವು ಹತ್ತು ದನ ಪೂರ ಹಿರಕಲು ಬಂತು ಅಂತನ ಸೇಮೆಗೆ ದಡ್ಡೆ ಮಂತೊಂದು ಇತ್ತೇರು ಕೊಟ್ಟಿಗೆಲ ಮಂತೊಂದು ಇತ್ತೇರು ಇಡ್ಲಿಲ ಮಂತೊಂದು ಇತ್ತೇರು ಅವು ಪ್ರಕಾರ ನೆಯ್ಯಪ್ಪ ಅಂಚಿದ ಕೆಲವು ಹಬ್ಬಗಳು ನಮ್ಮ ಇಲ್ಲಲೇ ಪ್ರಧಾನವಾದ ಮಂತೊಂದು ಬಲಸೊಂದು ಇತ್ತೇರು ಇತ್ತಂಚತ್ತ ಬೇತ ರೀತಿದ ಮದಿಮಾಲೆಗೆ ನಿಜವಾತಲ್ಲ ಅವು ಕಣ್ಣಿಗೆ ದೃಷ್ಟಿ ಎತ್ತಂದೆ ಅವು ಮದಿಮಾಲೆಗೆ ಬಳಸೋಂಥ ತೆನಸ್ದಾರ ಖಂಡಿತವಾದಲ್ಲ ಹತ್ತು ಐಟಿ ಎಂಜಿನ ತೆನಸಿದ್ದು ಕೆಲವು ಯಾರು ಕೋರ್ನಾಗ ಜೋಕ್ಲಿಗೆ ಎತ್ತದ ಅಪ್ಪೆ ಕೊರ್ಪುಂಡು ಕೋರ್ನಾಗ ಒಂದು ಜಿಲೇಬಿನ ಕೊರ್ಪು ಎತ್ತಂಡ ಲಾಡ ಬಾಲೆ ಕೊರ್ಪುಂಡು ಪುಣ್ಣು ಬಾಲೆ ಕೊರ್ನಾಗ ಅಪ್ಪ ಹಿರಿಯ ಅಪ್ಪೆ ಪನ್ಪೇರು ಮಗನಿಗೆ ಪುಣ್ಣು ಬಾಲೆನೇ ಎಂದು ಪನ್ಪೇರು ಅವು ಖಂಡಿತವಾದ ಅವು ಹೇಳಕ್ಕೆ ಆವದಿತ್ತುಂಡು ಅಪ್ಪೆ ಹಿರಿಯ ಅಪ್ಪೆ ನಿಕ್ಕೆ ಪುಣ್ಣು ಮಾಲೆ ಪಂಡಂದಾಂಡ ಅವು ಆ ಪೂರ್ಣ ತೆನಸಿನ ತೂದು ದೋಷಿರ ಪ್ರಶ್ನೆ ಪಂಡ್ಬಿಟ್ಟು ಜಾಸ್ತಿ ಅಪ್ಪೆ ಪುಂಜ ಅಪ್ಪೆ ಪಣ್ಣು ಹೋಯ್ತಿರು ಅಂಚನೆ ಪುಣ್ಣ ಬಾಲೆ ಜನ ಒಂದು ಇತ್ತುಂಡು ಅಂಚದು ಇತ್ತ ಜುಲೇಬಿ ಪೂರ ಕೊರ್ನಂದಾಂಡ ಪುಣ್ಣ ಬಾಲೆಲ್ಲ ಪುಟ್ಟು ಸಾಧ್ಯ ಜಬಣ್ಣಗ ಆ ಜುಲೇಬಿ ಕನ್ನಡ ಮಾತ್ರ ಬೋಡ ಆ ಮದಿಮೈರ್ನ ಬೈಕ ಇತರ ಕುಲ್ನ ಬಾಲೆದ ಮೊಣೆ ಮಾತ್ರ ತೂಜಿನ ಕಾಲ ಕಟ್ಟಿ ಇತ್ತ ಆತನು ಅಂಚಿನ ಕಾಲ ಕಟ್ಟ ಆಯರ ಬಲ್ಲಿ ಮೇರೆ ಬಲ್ಲೆಕೊನೆ ಭಾರಿ ಪ್ರಯತ್ನ ಮಂತೊಂದು ಬೈದಿರು ಮಯಸನ್ನೆ ದಾಯಕೆ ಎಂಡ
ಈ ಅಲ್ಲೆಕಟ್ಟದ ಸಂಸ್ಕೃತಿ ಒರಿಯೋಡು ಬಂಡದು ತೆರಿಯೋನೋಡು ಆರು ತೆರಿಪುನ ಮಾತ್ರ ಅತ್ತು ಆರು ತೆರಿಯಲೋಕೆ ನಮ್ಮ ಮಾತೆಲ್ಲ ತೆರಿಯೋಡು ಬಂದು ನಮ್ಮ ಈ ಕೂಟಕ್ಕೆ ನಮ್ಮ ಅರೆಲ್ಲ ಇದೇರು ಒಂಜಿ ಉಗಂಜಿಂಜಿನಕ್ಕೆ ಎಣ್ಣ ನಮ್ಮ ಕುಲಾಲ ಸಮುದಾಯ ನಮ್ಮ ಅಂತೆಲ್ಲ ಒಂಜಿ ಅಪ್ಪೆಚ್ಚು ಹೋಗ್ಲೆಕ್ಕ ದಯ ಬೆನ್ನಗ ಯಾನ್ ದಾಲ ತೆರಿಯಂದೆ ಪಾತೆರದು ತೆರಿಯಂದೆ ಪಾತೆನ್ನ ಅವಿನ ಪಿರಬಿಡುದು ಪನಂದೆ ಎದುರು ನವೀನ ನಮ್ಮ ಪನ್ನ ವಂಚಾತ ಇರಿಂಚಾದಿ ಪೂಡು ಬಣ್ಣ ವಿಮರ್ಶೆ ಮಂತನ್ನ ಐಕೆ ಮಾರ್ಗದರ್ಶನ ನಮಗೆ ತಿಕ್ಕೊಂಡು ಇಪ್ಪುಂಡು ಅಣ್ಣ ಇತ್ತೆ ಅಂಚೆ ಮಂಪಿ ನಮ್ಮ ಯಾವ್ದು ಪನ್ನೊಂದು ಬಂಡ ಅರ್ಧಾದ ಪಾತ್ರೆ ಮರೆ ಒಂಜಿಲ ಅರ್ಥ ಆತ ಜಂಗ್ ಅಂಚ ಪಾತ್ರೆನತ್ತು ಅರ್ಥ ಆಯ್ಜಿನ ನಮ್ಮದಲ್ಲ ಕೇನೊಂದು ತೆರಿಯೊಂದು ಒಂಜಿ ಅಪ್ಪೆ ಜೋಕುಲ ಈ ಕುಲಾದ ಸಮಾಜ ಒರಿಯೋಡು ಬಂದ ಒಂಜಿ ಅಪ್ಪೆ ಜೋಕುಲಗ ಏಕ ಮನಸ್ಸಿಡು ಬೋಂದು ಬತ್ತಂಡ ನಮ್ಮ ಈ ಕಟ್ಟುಕಟ್ಟಲೆ ಒರಿಯೊಂದು ಬರು ಕುಡದಿಂಚಿನಕ್ಕೆ ಎನ್ನಗ ಪ್ರಥಮ ಮಾದಕ್ಲು ಬಲಸುನಿಂಚಿನಕ್ಕೆ ಎನ್ನಗ ತಮ್ಮನಗು ನಮ್ಮ ಫಲವಸ್ತುನ ಪ್ರಥಮ ಮಾದು ಬಲಸುಂದು ಬರಪೇರು ಪ್ರಥಮ ಬಲಸುನ ಫಲವಸ್ತು ಪ್ರಥಮ ಮಾದು ಬಲಸುರ ತೋಜುಂಡು ದ್ರಾಕ್ಷೆ ಪರಂದು ಆ ಪರಂದುಡು ಒಂಜಿ ಚೋಳಿ ದೆತ್ತಿದ್ರೆ ಜೋಕ್ಲೆ ಕೊರೋಡು ಐಟು ಒಂಜಿ ಇಮರ್ಸು ನೆಂಜಿನಗೆ ಎನ್ನಗ ಫಸ್ಟ್ಗೆ ಪೊರಿ ಬಜ್ಜಿಲು ಬಲಸುರ ಒಂಜಿನ ಕಟ್ಲೆ ಪೊರಿ ಕಲಿ ಪೊರಿ ಬಜಿಲು ಕಲಿಯ ಬಲಸುನತ್ತು ಕಲಿಲ ಪೊರಿಲ ಬತ್ತಿನ ಗ್ರಾಮದ ಗುರಿಕಾರಣ ಬೊಡೆದಿ ಬಲಸದು ಅವನ ಒಂಜಿ ಆಳು ಸಭೆತ ಒಪ್ಪಿಗೆ ತೆತ್ತೊಂದು ಬಂಜಿನಲೆಗೆ ಪೊರಿಯ ಕಲಿಯ ಕೊರ್ಪೆ ಪನ್ಪುನ ಒಂಜಿ ನೇನು ಪಾತೆರನು ಪನ್ಪವನಂಚಿನ ಕ್ರಮ ದುಂಬು ಇತ್ತು ಇತ್ತೆಲ್ಲ ಉಂಡು ತಾಯಿ ಬಂಡ ಪೊರಿಯ ಕಲಿಯ ಅವು ಅಂಚ ಆತಂದು ಆತನು ದುಮ್ಮು ಪ್ರತಿ ಒಂಜಿ ಒವ್ವೇ ಕಾರ್ಯ ಅವಳು ಅವು ದಾರ ಮೈಪುನಾಗಲ್ಲ ಸಭೆತ್ತ ಪಕ್ಕದಕಲ್ಲ ಊರ್ದಕಲ್ಲ ಮದ್ಮಲೆಗೆ ದಾರದಂಗಾದ ಕೊಡ್ಪ ಅನ್ಪೇರೆ ಸಭೆ ಹೋಗೋಣಳು ಅಂದ ಅವು ಸಭೆಟ್ಟು ಪೊಣ್ಣು ಪಂಜೋವು ಮುಟ್ಟುದಾಟೆ ಪೋದು ಬೇರೆ ಕಲಿಯ ಕೊರ್ಪೆ ಪನ್ಪುನ ಒಂಜಿ ಅಪ್ಪಣೆ ತೆತ್ತೊಂದು ಕೊರ್ಪುನಂಚಿನ ಸಂಬಂಧ ಕ್ರಮ ಕೇಂದೇ ಕೊರ್ಪಿನಿ ಆ ಬಕ್ಕೊಂಜಿಲ್ಲ ಅಕೇರಿದೊಂಜಿ ಏನ ಮಾತ ಬ್ಯಾಕೆ ಅದು ಒಣಸಾದು ಅದೇನು ಒಂಜಿ ಕೊರ್ಪಿನುಂಡು ಐ ತಾರದೆನ್ನೆ ಅಲ್ಲಿ ತರಕ್ಕೆ ಪಾಡ್ದು ಕೊರ್ಪಿನುಂಡು ಆಯ್ತು ಸೂಕ್ಷ್ಮವಾದ ಉದ್ದೋಕೊಂಡು వచ్చి అయితే ಒಂಜಿ ಕುತ್ತಿತ್ತನಂದ್ರೆ ಪಂಡರ್ ದಾಯ ಯಾನಿಕೆ ಎನ್ನಿ ಬಣ್ಣ ಮಾತೆರೆಗಳ ಪೋಪಿನ ಬ್ಯಾಕೆ ಪೋಣು ಬರ್ತದೆ ಅಲ್ಲಿ ಪೊಟ್ಟಂಡ್ಲ ನಂಗೆ ಗೊತ್ತುಬೋಡು ನಮ್ಮದು ದುಮ್ಮುದೆಲ್ಲ ಜನಾಂಗ ಉಂಟು ನಮ್ಮ ಮಕ್ಕಳು ಅಕ್ಕಳೆಗಳ ಒಂಜಿ ಪನಿ ಆಡ್ಲ ಗೊತ್ತಾವಳು ಅಂತ ಅದು ಅಕ್ಕಳ ಅನುಭವನು ಪನೋಡು ಉದ್ಯೋಗವನ್ನು ಕೊಡ್ತೀವಿ ಟೈಮ್ಲ ಮೀರ್ತೀನಿ ಎನ್ನ ಒಂಜಿ ಅಭಿಪ್ರಾಯದಾದ ಪಂಡ ಈ ಬಯಕೆದ ಕಾರ್ಯಕ್ರಮಗೂ ಗುರಿಕಾರ್ಯರು ಮಾತ್ರ ಬೊಕ್ಕ ಪೂರ ಬೇಲೆಲ್ಲ ಪೊಂಜನಕ್ಲಿಗೆ ಆಂಜನಕ್ಲಿಗೆ ಆಯ್ತಾ ಒಂದು ಇಜ್ಜಿ ಪಾರ್ಟಿಜಿ ಕಂಡನೆಗೆ ಸಹ ಇತ್ತೇ ಕಂಡನೆಗೆ ಮಾತ್ರ ಬರ್ಪೇರು ಈಗ ಒಂದು ಕೊರ್ಪೇರು ಬಾಯಿ ಕೊರ್ಪೇರು ಮತ್ತು ದಾಲ ಇಜ್ಜಿ ನಿಜವಾದ ಬೇತೆ ಜಾತಿ ಡುಪ್ಪು ನಮ್ಮಂದೆಟ್ಟೆ ಎನ್ನ ಅನುಭವದ ಪ್ರಕಾರ ಮಾತ ಜವಾಬ್ದಾರಿ ಪುಣ್ಯನಕ್ಲಿಗೆ ಸುರು ಕೋರಿ ಬುಡುಪುಣ ಹಿಡ್ದು ಪತ್ತದು ಲಾಸ್ಟ್ ಎಂಜನೆ ಮಟ್ಟೆಲು ಕಟ್ಟದು ಕೊರ್ಪುಣ ಅಡೆ ಮುಟ್ಟಲ್ಲ ಪುಂಜನಕಲ್ನ ಕರ್ತವ್ಯ ಅನ್ನೋ എന്നೊಂದು ಅಭಿಪ್ರಾಯ ಆತೆ ನಮ್ಮೆಟ್ಟು ಬಲಸನಾಗ ಸರು ಕೊಡೀರೆ ಮಲ್ಲ ಕೊಡೀರೆ ಪಾಡ್ದು ಕುಲ್ಲವೇರು ಯಾನು ತೂಯಿನ ಮಟ್ಟಿಗೆ ಬೊಕ್ಕ ಎನ್ನ ಬಯಕೆರ್ದಿಂಚಿದ ನೇನು ಪನ್ಪುನಾಂಡ ಕೊಡೀರೆ ಪಾಡ್ದು ಕುಲ್ಲದು ಸುರು ಐಕ್ ಬಲಸಡಾಯಿನಿ ನುರ್ಗೆದ ಸೊಪ್ಪು ಕೊಡೀರೆತ್ತ ಕೊಡೀಟು ಬಲಸುವೇರು ಉಪ್ಪಡು ಪಾಡು ನತ್ತು ಆಯ್ತು ಬೊಕ್ಕ ನುರ್ಗೆದ ಸೊಪ್ಪು ಪಾಡ್ಯ ಆಯ್ ಬೊಕ್ಕ ಅವಳು ಪೊರಿ ಬೊಕ್ಕ ಬಜಿಲು ನೇನು ಮೊರೆತ್ತದು ಐನು ಪಾಡುನೆ ಐನು ಪಾಡ್ದು ಮಸ್ತ್ ಪಾಡ್ಯಾರ ಪಾಡುನ ಕ್ರಮ ಪಂಡ ರಡ್ಡು ಕೈಟ್ ಗೋರದು ಐನು ಸತ್ಯ 7 ಸತ್ಯ ಇಂಚ ಒಂಜಿ ಮುಗುಲಿ ಸಂಖ್ಯೆ ನಮಕ್ ಪ್ರಾಮುಖ್ಯ ಮಾತ ಅಂಚ ಬಲಸೋಡು ಆ ಬಲಸು ನಾವು ಯಾಪಲ ಕಂಡನೆನ ಪಾಲದ ಕುಲು ಪಂಡ ಕಂಡನೆನ ಅಪ್ಪೆಗೆ ಆಪುಜಿನ ಮೆಗ್ದಿ ಪಲ್ಯ ಅಲ್ವಾ ಅಂಚ ಕಂಡನ ಪಾಲದ ಕುಲು ಬಲಸುನ ಬಯಕೆ ಬಲಸದು ಕಡಪುರ್ನ ಪೊಣ್ಣ ಮಾಮಿಯೇ ಹೆಚ್ಚಾದ ಬಲಸು ಇಂದು ಐನ 7 ಸರ್ತಿ ಬಲಸ್ದಾದು ಆಯ್ತ ಕೊಡಿನ ಒಂಜಿ ಚೂರು ಕೈಟ್ ಬುಡ್ಪಾಯರಂಡು ಬುಡ್ಪಾದಾದ ಐತ ಮೇಲಿಗೆ ಅರಿಪೊಡಿ ಇಂದು ನಮಕ್ ಮುಖ್ಯವಾಯಿನ ಒಂಜಿ ತೆನಸು ಅರಿನ ಪೌತದು ಪೊಡಿ ಮಂತದು ಅರಿಪೊಡಿ ಐತ ಮಿತ್ತು ಪಾಡ್ನು ಐದು ಬೊಕ್ಕ ಐತ ಸುತ್ತಲ ಫಲವಸ್ತದಿ ಇದು ಬೊಕ್ಕ ಬಾಕಿ ಮೇನ್ಯಲೇನು ಪಂಡ ಚೀಪೆದ ವಸ್ತುಲೇನು ಮಾತ ಮಂತದ ಅತ್ತಂದ ಎಣ್ಣೆ ದಡ್ಡಿಯ ದುಂಬು ಇಲ್ಲಲ್ಲಿ ಮಂತೊಂದಿತ್ತೇರಿ ಎಣ್ಣೆ ದಡ್ಡಿಯನ ಇಂದು ಮಾತ ಪೊರ್ಲುಡು ದೀದು ಬೊಕ್ಕ ಬಲಸಡಾಯಿನಿ ಪಲ್ಯ ಕರಿಯಟ್ಟನ್ನು ತುರಿದು ಬೇಯ್ಪದು ಪಲ್ಯ ಕರಿಯಟ್ಟನ್ನು ದಿಯರಂಡು ಅವು ಕೋರಿದ ಪಲ್ಯ ಕರಿಯಟ್ಟದ ಒಂಜಿ ಕಜಿಪು ಬೇತೇನೆ
ಅವತ್ತಂದೆ ಬೊಕ್ಕ ಆಜ ದಿನ ಬೇತೆ ಹೆಂಚಿನ ಮಾತ ಮಂತದೆ ರಾಕಲೇನ ನೆಟ್ಟ ಅವು ಮಾತ ಬೊಕ್ಕ ತೆತ್ತಿ ಬೇಯ್ಪಾದ ದೀಪನ ಅವಲ ಒಂಜಿ ಮುಖ್ಯ ಒಂಜಿ ಸೊತ್ತದ ನಮ್ಮ ತುಳುವೆರ್ ಮೂಲ್ಯನಕ್ಲೆಂಟ್ ಆಡು ತುಳುವೆರೆಡು ಮುಖ್ಯ ಅದು ಏನೊಂದು ಅಂತೇಳಿ ಈ ಬಲಸುನೇನು ಏರ್ಲ ಬೇತೆಕಲು ಪಿದೈದಕಲು ಮುಟ್ಟೆರೆ ಇಜ್ಜಂಡು ದುಂಬು ಅವು ಐಕ ಕೈ ಪಾಡೋಡು ಐನ ಹಾಲು ಮಾತ್ರೆ ಬಂಜಿನಾಲು ಕೈ ಪಾಡೋಡು ಹಾಲು ದತ್ತ ಬಲತ್ತು ಕುಲ್ಲುದ್ನ ಜೋಕಲೆಗೆ ಅಲ್ಲಿಗೆ ಇಷ್ಟ ಬತ್ತನೇನು ಕೊರಡು ಇನ್ನೀ ವ್ಯವಸ್ಥೆ ಓಡೆ ಮುಟ್ಟ ಆತನ ಬಂಡ ಬಲಸೆರೆ ಆ ಸ್ವೀಟ್ ಒಲ್ಪ ಮನ್ಪದ ಅಲ್ಪರ್ದೆ ಜನ ಬರ್ಪುನು ಆ ಸ್ವೀಟ್ದ ಬೇಕರಿರ್ದೆ ಜನ ಬರ್ಪುನು ಅಕುಲು ಐನು ಐಕ್ ಬೋರ್ಡ್ ಐನ ಒಂಜಿ ಅಟ್ಟಿದ ವ್ಯವಸ್ಥೆ ಅವು ಎಂಚೆಂಚ ದೀವಡು ಪಂಡದ ಅಕ್ಲೆ ಗೊತ್ತು ಅಕುಲೇ ದೀಪುನು ಆಂಜನಕುಲ್ ತುಂಬ ಕೈಪಾಟ್ರೆ ಇಜ್ಜಂಡು ಬಂಜಿನಾಲ್ನ ಇರೆಕ್ ಇತ್ತ ಆಂಜನಕುಲ್ಲ ಬೇಕರಿದ ಕುಲ್ ಬತ್ತದು ಐನ ವ್ಯವಸ್ಥೆ ಮನ್ಪುನು ಇಂಚಿನ ಮತ ನಮ್ಮ ತೂವಂದುಲ್ಲ ನಮ್ಮ ಐದು ಪಕ್ಕ ಬಾಯಿಗೆ ಕೊರ್ಪುನ ಈ ಬಾಯಿಗೆ ಕೊರ್ಪುನ ದುಂಬು ಇಜ್ಜಂಡು ಬಂಜಿನಾಲೆಗೆ ಬಾಯಿ ಕೊರ್ಪುನ ಏರ್ಲ ಕೈಪಾಟ್ರೆ ಇಜ್ಜಿ ಐಕ ಮಡೆ ಮನ್ಪೆರಿಜ್ಜಿ ಬೇತೆಕ್ಲು ಇಂದು ಮಾತೆರೆನ್ಲ ಲೆತ್ತದು ಇಡೀ ಸಭೆ ತಕೊಲು ಪಂಡ ಆ ಬಂಜಿನಾಲೆಗೆ ಅಲ್ಲೇನ ಮನಸ್ಸದ ಬಯಕೆ ಹೆಂಚಿನೊಂಡು ಐನು ತಿನ್ನಿಯರೆ ಗೊತ್ತಿಜ್ಜಿ ಮೂಲ ಬಾಕಿ ದಕ್ಕಲು ಮಾತ ತಿನ್ಪೈನೇನು ತಿನ್ನೋಡು ಅದು ಬರ್ಪುನು ಅಪ್ಪಗ ಬಾಯಕೆನ ಅತ್ತು ಹೆಂಚಿನ ಪನ್ಪನ ಆ ಸ್ಥಿತಿಗೆ ಎತ್ತದಂಡು ಜನಕರು ಈ ನೇನು ಅರ್ಥದಾಯ ಮಂತೂನು ಜೇರು ಪಂಡದು ಗೊತ್ತಾಪ್ತಿ ಈ ಬದಲಾವಣೆ ಆಧುನಿಕರನ್ನ ಏತ ಇತ್ತಂದಲ್ಲ ಇಂದು ಮಿತಿ ಮೀರಿನ ಲೆಕ್ಕ ತೋಜುಂಡು ಯಾಪಲ ಬಂಜಿನಾಲ್ನ ಇರೆಕ್ ಮಾಮಿ ಬಲಸೋಡು ಬೊಕ್ಕ ಬಂಜಿನಾಲ್ ಮಾತ್ರ ಕೈಪಾಡೋಡು ಇತ್ತಿನಕಲು ಪೂರ ಭತ್ತದ ಬಾಯಿ ಕೊರ್ಪಣಿ ಅವಲ ನಮ್ಮ ಕುಟುಂಬದಕ್ಕಲು ಮಾತ್ರ ಅತ್ತು ಭತ್ತನ ಊರದಕ್ಕಲು ಪರಜಾತಿದಕ್ಕಲು ಮಾತೆರ್ಲ ಒಂದು ಎಂಚಿನ ಅಂದು ಗೊತ್ತಾ ಒಂದಿಜ್ಜಿ ಇಂಚ ದಾಯ ಹಾಪಣೊಂದು ಐನು ನಮ್ಮ ಮಾತೆರ್ಲ ಇತ್ತದ ಆ ಬಗ್ಗೆ ಚಿಂತನೆ ಮಂತದ ಐನೊಂಜಿ ಬದಲಾವಣೆ ಆಯ್ತಾ ದುಂಬುದ ಮೂಲ ಕ್ರಮಕ್ಕೂ ಕನೆಯರೆ ಪ್ರಯತ್ನ ಅನ್ಕೊಡು ಅಂಚೆನೆ ಇಜ್ಜಂಡು ಒಂಜಿ ಕೋಣೆದ ಉಲಯ ಅದೇ ಒಂಜಿ ಅಡಿಗೆ ಕೋಣೆದ ಉಲಯ ಅತಂದ ಒಂಜಿ ಒತ್ತರದ ಜಾಗೆಡ್ ಮಾತ್ರ ಬಳಸುನಿ ಒಂಜಿ ಅದೇ ಇತ್ತೆ ಇನಿಯುಂಡತೆ ಒಂದು ಪಬ್ಲಿಕ್ ಕುಳ್ಳಾದ ಬಳಸೊಂದುಳ್ಳೇರು ಅವು ಸರಿಯತ್ತು ದುಂಬುಂಡತೆ ಗುರಿಕ್ಕರೆ ಸೊಳಸಿ ಕಟ್ಟೆದವಳು ಗಣಪತಿಗೆ ಹರಿದಾರ ಐದಿಯೋಡು ಈ ಎಕಡೆ ಪಂಡರದ ಕೆಲವು ಪುರ ಸರಿ ಈ ಮಾಮಿ ಇಲ್ಲದಕ್ಲೆ ದುಂಬುದಾಯ ಬರಡು ಅಂಡ ಅಕ್ಲೆಗಳ ಒಂಜಿ ಸಮ್ಮಣ ಮನ್ಪೆರೆ ಉಂಡು ರಾತ್ರಿ ಅವಳ ಉಂಡು ಬೊಕ್ಕ ಗುರಿಕ್ಕರೆ ಪಂಡದು ಬೊಕ್ಕ ಮಾಮಿ ಮನ್ಪಡ ಇಂಚಿನ ವಿಷಯ ಇನಿ ಉಂಡದೆ ಐನು ಪಬ್ಲಿಕ್ ಬೇತಲ ಒಂಜಿ ಇಂಚಿನ ಪಂಡ ಈ ಬಂಜಿನವು ಬಾಳೆ ಉಳಾಯಿ ಉಂಡದೆ ದೇಬೆರೆಗೆ ಸಮಾನ ಅಂದ ಲೆಕ್ಕ ದೇವಸ್ಥಾನಕ್ಕೂ ಪೋಣದಂಡ ಧರ್ಮಸ್ಥಳಡು ಪೊಟದೆಪ್ಪೆರೆ ಬಿಟ್ಪುಜರು ಅಪ್ಪಗ ಬಂಜಿನಾಳೇನು ಸುತ್ತಮುತ್ತ ಉಂತಾದ ಪೊಟದೆಪ್ಪು ನಾವು ಏತು ಸರಿ ಅವಳ ಸರಿಯತ್ತಂದ ವಿಷಯ ಪಬ್ಲಿಕ್ ಬಳಸೋಣ ಸರಿಯತ್ತು ಅವು ಸುತ್ತಮುತ್ತ ಉಂತದೊಂದು ಮಾತ್ರ ಅತ್ತು ಇತ್ತೆ ಫೇಸ್ಬುಕ್ ಡೈಟ್ ನೆಟ್ಟು ತುಯ್ಯರೆ ತಿಕ್ಕೊಂಡು ಆ ಕಂಡನಿ ಬಾಲದ ಬಂಜಿನ ಪತ್ತದು ದೆಪ್ಪುನ್ಯ ಇಂದು ಪುರ ತೂನಗ ಅಯ್ಯೋ ಎಂಚಿನ ಅವಸ್ಥೆ ಓಡೆ ಎತ್ತನ ಹಾಕೊಂಡು ಒಂಜಿ ವಿಷಯದಾದ ಬಂಡ ಈ ನಮ್ಮ ಈ ಮದಿಮಲೆನು ಅತನ ಬಂಜಿನಾಲೇನು ದೂರ ಕುಳ್ಳಾದ ಬಲಸುನೆ ದಾಯಂದು ಪಂಡ ಬೇತೆಕಲ್ನ ಆಸೆ ಅತನ ಬೂರ್ಯರ ಬಲ್ಲಿ ಬೇತೆಕಲ್ನ ಕೊದಿ ಬೂರ್ಯರ ಬಲ್ಲಿ ಬಂದ್ಬಿಡ ಉದ್ದೇಶ ಅವ್ರು ಇತ್ತೆ ಅಂಚತ್ತು ಇತ್ತೆ ಊರ್ದಾಕಲ್ಲ ಮತ್ತು ಆಲ ಉಣ್ಣಾಗ ಪೂರ್ಯರೆಲ್ಲ ಕೊದಿ ಪಾಡದು ಆಯ್ತಾ ಫಲ ಇಂಚಿನ ಗೊತ್ತಿಜ್ಜಿ ಈ ವಿಷಯಡು ಮತ್ತೊಂದು ಹೆಂಗೆ ಕುಂತೆ ಪಾತಿರೋದು ಅಭ್ಯಾಸ ಈ ವಿಷಯಡು ಎಲ್ಲಿಯ ಚಿಂತನೆ ಎಂಕ್ ಆ ಪ್ರಶ್ನೆಗೆ ಉತ್ತರ ತಿಕ್ಕಿಜಿ ಮೂಲು ತಿಕ್ಕು ಪನ್ಪಣ ಉದ್ದೇಶ ಬೈದೆ ಆರು ಪಣ್ಲೆಕೊನೆ ಬಲಸೆರೆ ಅಕುಲ ಆಪುಂಡು ಏರು ಪಿದೆ ಕ್ಯಾಟ್ರಿಂಗ್ ದಕ್ಕಲು ಪೆದ್ದಿ ಅಪ್ಪೆ ವಿಡೋ ಅಂಡ ಆಪುಜಿ ನೆಕ್ಕೊಂಜಿ ಉತ್ತರ ಕೊರೋಡು ಪೆದ್ದಿ ಅಪ್ಪೆ ಆನಂದ ಪೆದ್ದಿ ಅಪ್ಪೆ ವಿಡೋ ಅಂಡ ಪೊಡ್ಚಿ ಒಂದು ದೂರ ಒಂಜಿ ಪ್ರಶ್ನೆ ಒಪ್ಪುಣ ಬಲಸೆರೆ ಅಕುಲ ಆಪುಂಡು ಏರು ಕ್ಯಾಟ್ರಿಂಗ್ ದಕ್ಕಲು ಬತ್ತಲ್ಲ ದೀಪೇರು ಮೂಲು ಬಲಸೆರೆ ಪೋನಾಗ ಪೆದ್ದಿ ಅಪ್ಪೆ ಎಂಕ್ ಕ್ಷಮೆ ಕೊರಡು ರೇಪಡ ಈ ವಿಷಯ ಹೆಂಗೆ ಭಾರಿ ಒಂಜಿ ಗರ್ವಲ ಉಂಡು ಕೋಪಲ ಉಂಡು ನನಗೆ ಪ್ರಶ್ನೆ ಉಂಟು ಪೇನ ಮದ್ಮೆದ ಇಂದೇ ಸ್ಟೇಜಿನ ಮದ್ಮೆ ಅನಗ ಪೆದ್ದಿ ಅಪ್ಪೆ ಅವೇ ವಿಡೋ ಅಂಡ ತಿರ್ತು ಪೋಡು ಮುಟ್ಟವರೇ ಅಲ್ಲಿ ಅವೇ ವಿದೂರ ಅರ್ಥವಂತದನ್ನೇ ವಿದೂರ ಧಾರಾವಾಹಿ ಪೋಲಿ ಸರಿಯಾ ವಿದೂರ ಅಂಜನಗಳು ಧಾರಾವಾಹಿ ಪೋಲಿ ಅಂಜೆ ತಮ್ಮಲ ಆಡಿ ಅಮ್ಮೆರ ಆಡಿ ಅಲ್ಲ ಬಟ್ ಪೆದ್ದಿ ಅಪ್ಪೆ ಮುಟ್ಟವರೇ ದೂರ ನಿಕ್ಕೊಂಜಿ ದಯಮಂತ ಉತ್ತರ ಕೊಡಲಿ ನೇನು ಯಾನು ಕೆಲವತ್ತಿ ಕಡೆ ಖಂಡನೆ ಮಂತದೆ ಯಾಕೆ ಹೆಂಗೆ ಉತ್ತರ
ತಿಕ್ಕಿಜಿ ದಯಮಲ್ತು ದಯಪಂಡ ಪೆದ್ದಿ ಅಪ್ಪೆ ದೇವಿರೆಡ್ದು ಮಿತ್ತುಂಬು ಯಾನ್ ಪಂತ ನಿಂತಲೇ ಕೊಡು ದಯಪಂಡ ಒಂದು ನಿಮಿಷ ಕೊಟ್ಟ ದಯಪಂಡ ನಂಗೆ ಇಂದು ದೇವೇರು ಅಡ್ಡ ಬುರ್ಲೆ ಬಂತನಿ ಪೆದ್ದಿ ಅಪ್ಪೆ ಒಪ್ಪೋರ ಇಲ್ಲೇ ಬಾಲೆ ಒಪ್ಪನಾಗ ಇಂದು ದೇವೇರು ಬೇರೆ ಅಡ್ಡ ಬುರ್ಲೆ ಬಂದ್ರೆ ಪೆದ್ದಿ ಅಪ್ಪೆ ಸೊ ಎನ್ನ ಒಂಜಿ ಪ್ರಶ್ನೆ ಬಂಡ ಪೆದ್ದಿ ಅಪ್ಪೆಲ್ಲ ದೇವೆಲ್ಲ ಒಟ್ಟಿಗೆ ಬತ್ತೆರಡ ಸುರುಕು ನಮಸ್ಕಾರ ಅಡ್ಡಬುರೋಡು ಅಪ್ಪೆಗೆ ಬೊಕ್ಕ ದೇವೇರೆಗೆ ನೆಕ್ಕೊಂಜಿ ಎಂಕ್ ಒಲ ಯಾನೆ ಅಂಚಿನ ಸಂದರ್ಭಡು ಮತ್ತೊಂದೆ ಕ್ಷಮೆ ಕೊಡು ಎನ್ನ ಅನುಭವಡು ಮಾಮಿ ವಿಧವೆ ಆದಿತ್ತಂದಾಂಡ ಮಾಮಿಯೇ ಬಲಸೋಡು ಲೆಕ್ಕ ಮಾಮಿ ಬಲಸೋಡು ಆಯ್ನ ಕರ್ತವ್ಯವು ಇಲ್ಲಲ್ದ ಮಾಮಿ ಬಲಸೋಡು ಆ ಪೊಂಜವು ಮಾತ್ರ ಅಕುಲಾದೇ ಪಿರಜಾರ್ವೇರು ಯಾನೊಂಜಿ ರಡ್ಡು ಮುಜಿ ಕೂಟೋಡು ಪೋದು ಎನ್ನ ಅನುಭವಡು ಪಂತೆ ಅಕ್ಲು ಮಿತ್ತು ಬರ್ಪುಜರು ಯಾನ್ ಬರ್ಪುಜಿ ಇಂದು ಆ ಪೊರ್ತುಬ್ಬ ಕತ್ತಿಗೆ ನಕಲ್ಡ ಬಲಸೋಡಪ್ಪನ ಪ್ರಶ್ನೆ ಈತೆ ಪೊಂಜನಕ್ಲೆಗೆ ನಮ್ಮ ಅಕಲು ವಿಧವೆ ಅಂಡಲ ಕಂಡಣಿಜ್ಜಿನ ಅಂಡಲ ಕಾರ್ಯಕ್ರಮ ತನ್ನ ಮರ್ಮಲೆಗೆ ಬಲಸೋಡಾಯ್ನಾಲು ಅಲ್ಲಿ ಬಲಸೋಡು ಮಾಮಿ ಅತ್ತೆ ಇತ್ತೆ ವಿಧವೆ ಆಯ್ ಕೂಡಲೇ ಅಕ್ಲು ಪೂದಿಯರೆ ಬಲ್ಲಿ ಬೊಕ್ಕ ಒಂದು ಮತ್ತು ಪೂರ ಇಜ್ಜಿ ಅಪ್ಪೆ ಶಾಲೆಗೆ ಪೋನಾಗ ಸೊಂಟಗು ಬಟ್ಟೆ ನೂಲು ಒಕ ನೂಲು ಪಾಡ್ದು ಕಾಜಿದೀದು ಮೂಂಕುತ್ತಿ ಕುತ್ತುದು ತರೆಗೆ ಪೂದಿದು ಕಡುಪುರ್ನ ಅಪ್ಪೆ ಕಂಡಣಿ ಬಣ್ಣಗ ತಿಕ್ಕದು ನಾವು ಕರಿಮಣಿಲ ಕಾಲು ಉಂಗುರಲ್ಲ ಅವಿನ ರಡ್ಡೆಯನ್ನು ಮಾತ್ರ ಕಲ್ಲೆ ಓಡ ಹತ್ತಂದೆ ಮರಣದ ಟೈಮ್ ಓಡು ಕನ್ನಡಿ ಸೈನಾಗ ಬೊಕ್ಕ ಮಾತಲ ಕಾಜಿ ದರಿಪೇರೆ ಬಲ್ಲಿ ಮೂಂಕುತ್ತಿ ದೆಪ್ಪೆರೆ ಬಲ್ಲಿ ಪೂ ದೀವಂದು ಉಪ್ಪೆರೆ ಬಲ್ಲಿ ಅವು ಪೊಂಜನಕ್ಲು ಪೊಂಜನಕ್ಲು ಹಿಡಿದು ಯಾನು ಕೆಲವೆರಡು ಅಂಜನೆ ಮಾಡೋದಿಲ್ಲ ಈ ಪೂ ದೀಪುನಕ್ಕೆ ನಿನ್ನ ಅಪ್ಪೆ ಶಾಲೆ ಪೋನಾಗ ನಿಕ್ಕೆ ಪೂ ತರಕ್ಕೆ ದೀಪಿದಿರಿ ಅಂಚದು ಪುನಗ ಆರು ಪಣ್ಣಕ್ಕೆ ಉತ್ತರ ಅಂಜನ ಬಂಡ ಪೊಂಜನಕ್ಕುಲ್ಲೇ ಪಿರಜಾರುನಿ ಬಲಸೆರೆ ಬಲ್ಲಿಂದ ಏರ್ಲ ಪನ್ಯರು ಇಜ್ಜಿ ಅವು ನಮ್ಮ ಕರ್ತವ್ಯ ನಮ್ಮ ಏರು ಮುಂದು ಅಲತ್ತೋ ವಹಿಸೋದು ಬಲಸವನ ಮಾಮಿ ಬಲಸೋಡು ಪನ್ಪುನಿ ಗೊತ್ತನತ ಐಗೆ ಉತ್ತರ ಕೇಣಿಯರು ಇಜ್ಜಿ ಮಾಮಿ ಬಂಜಿನಾಲೆಗೆ ಬಲಸೋಡಾಯ್ನಿ ಮಾಮಿ ಇಚ್ಚಿಂದಂಡ ಮಾಮಿನ ಮೆಗ್ದಿ ಅಲ್ಲು ಆ ಇಲ್ಲು ದಾಕ್ಲು ಒಕ್ಕ ಏರೇರು ಬಲಸುನತ್ತು ಮಾಮಿ ಆನನಪ್ಪೆ ಬಲಸೋಡಾಯ್ನ ಸಂಪ್ರದಾಯ ಐಕ್ ತಕ್ಕನೆ ಬಲಸೋಡಾತೆ ಅವು ಬೊಕ್ಕ ಅಲ್ಲು ವಿಧವೆ ಅವು ಬದಲ ಅವು ಪರಬು ನಂಡ್ಲ ಅದು ಬಲಸೋಡು ಇನಿ ವೆಂಕಪ್ಪ ಮಾಸ್ಟರ್ ಎನ್ನಂಚಿನ ಪ್ರಶ್ನೆ ಸರಿಯಾಯಿನವೇ ಅಂಡ್ ಆ ಪ್ರಶ್ನೆಗೆ ಇನಿತ ಈ ವೇದಿಕೆಡು ಉತ್ತರ ತಿಕ್ಕಿಜಿನಲ ದುಂಬುದ ದಿನಕುಲೇಡು ಆ ವಿಷಯಗಳ ನಮ್ಮ ಉತ್ತರ ನಾಡುಡಾಪುಂಡು ನಾಡಿನಂಚಿನ ಒಂಜಿ ನನತ್ತ ವೇದಿಕೆಡು ಅಂಚಿನ ವಿಷಯಗಳ ಒಂಜಿ ಉತ್ತರ ನಾಡು ಗದಾದ ಬಂದು ಬೊಕ್ಕ ಇನಿತ ವಿಷಯತೆ ಬಯಕೆದ ವಿಷಯಡು ನನ್ನಲ ಕೋರಿ ಬುಡುಪುನ ಕ್ರಮ ಎಂಚ ಪಂಡದು ಕ್ಲಿಯರ್ ಆತಿಜಿ ಐತ ಬಗ್ಗೆ ಯಾನೆ ಹೆಚ್ಚಿನ ವಿಷಯವಾದ ತೆರಿನ ಪ್ರಕಾರ ಕೋರಿ ಬುಡುಪುನ ಕ್ರಮ ಮಾಲು ಬಂಜಿನಾರು ಕೋರಿನ ಪತ್ತದು ಐಕ್ ಮೂಜಿ ಸರ್ತಿ ತರೆ ತೊರತದು ಐನು ಅರಿಯ ಮೂಜಿ ಅರಿಯದ ನಂಚನೆ ಮೂಜಿ ಸರ್ತಿ ತರೆ ತೊರತದು ಅರಿನ ತಿನ್ಪಾಯರ ಉಂಡು ಬೊಕ್ಕ ಅವೆಡ್ದು ಬೊಕ್ಕ ಕೋರಿಗೆ ಮೂಜಿ ಸರ್ತಿ ಅಂಜ ಅರಿನ ತಿನ್ಪಾಯಿನದು ಬೊಕ್ಕ ಕೋರಿನ ತಿರ್ತು ಬಿಡ್ದು ಕೈಟಿತ್ತನ ಪುಂಡಿ ಅರಿನ ತಿರ್ತು ಬಿಡ್ದು ಕೋರಿಡನೆ ತಿನ್ಪಾಯರ ಉಂಡು ಇಂಚಿನ ವಿಷಯನೇ ನಾನು ಕೇಂದು ತೆರಿದೆ ಆ ವಿಷಯದ ಬಗ್ಗೆ ನನ್ನೆಲ್ಲ ಕ್ಲಿಯರಿಟಿ ತಿಕ್ಕದು ಜೀವಿ ಅತ ಅವೇ ಸರಿ ಆಂಡ ಅರಿ ಪಾಡು ನಂಗೆ ಕ್ರಮ ಉಂಡು ಎಂಚ ಬಂಡ ಕೋರಿನ ನೆಲಕ್ಕೆ ಇಂಚ ಬುಡ್ನಾಗ ಆ ಅರಿ ಸುರುಟು ಪಾಡು ನಾವು ಒಂಜಿ ರಡ್ಡು ಪಾಡೋಡು ದಯವಂಡ ಅವು ಐನು ಕೊಡತ್ತು ತಿನ್ನೋಡು ಕೊಡತ್ತ ತಿಂದ ಬಕ್ಕ ಐದು ಬಕ್ಕ ಸ್ಟೆಪ್ಪು ಅಂತೆ ದಿಂಜ ನಾಲೈನು ಸರ್ತಿ ಪಾಡ್ಂಡ ಅವು ನಾಲ್ ಬಕ್ಕರ್ ನಡಪೋಡು ಪನ್ಪುಣೆ ಕೊಂಜಿ ಹಿರಿಯಕ್ಕಳು ಪಣ್ಣಂಜಿ ಕ್ರಮ ಅವು ಖಾಲಿ ಬುಡಿ ಕೂಡಲೇ ಅಲ್ಪನೆ ಪಿರ ಕೋರಿ ತಿರ್ಗುಣತ್ತೆ ಕೋರಿ ಅವು ದುಂಬು ಪೋವೋಡು ತುಂಬು ಪೋಯಿ ಬೊಕ್ಕ ಕೋರಿನ ಬುಡ್ಪುಣ ಅವು ಸಂಪ್ರದಾಯ ಅಂಚ ಸುರುಟು ಪಾಡ್ನಾಗ ಒಂಜಿ ಪುಂಡಿ ಅರಿ ಪಾಡ್ನ ಅವು ಅವಳೇ ತಿರ್ಗುಂಡು ಐಕ್ ಒಂಜಿ ರಡ್ಡು ಮೂಜಿ ಅರಿ ಸುರುಟು ಪಾಡೋಡು ಬಾಯಿಗೆ ಒಂಜಿ ಅಂಚ ಲೆಕ್ಕ ಒಂಜಿ ವಿಷಯ ಏನು ಪನ್ಪೆ ಕೋರಿ ಬಿಡ್ಪಣ ವಿಷಯ ಬಂದು ಆಯ್ತ ಒಂದು ಕ್ರಮಪುರ ಇರ್ಪಣ್ಣ ಸರಿ ಆಪುಂಡು ಆಂಡ ಇತ್ಯದ ಕಾಲೊಡೆ ಗಡ ನಮ್ಮ ಭಾಷಣ ಪಂಡರತ್ತ ಇತ್ಯದ ಕಾಲೊಡು ಈ ಕೋರಿ ಬಿಡ್ದು ಐನು ಐಕಿತ್ತನ ಆ ಲಾಕಿಗೆ ಇವತ್ತಿನ ವ್ಯವಸ್ಥೆ ಮನ್ಪೇರ ಸಾಧ್ಯ ಆಪುಜಿ ಫ್ಲಾಟ್ ಹಿಡಿತನ ಕ್ಲೆಂಚೆ ಮನ್ಪುಣ ಇಂಚಿನ ಒಂಜಿ ವಿಷಯ ಬರ್ತದೆ ಕಡೆ ಐತ ಬಗ್ಗೆ ನಮಕ್ ದಾನ ಐಕ್ ಪ್ರತಿವಿಧಿ ಉಂಡ ದಾಯಗದ ಪಂಡ ಯಾನ್ ಇತ್ತೆ ಎಂಕಲ್ನ ಗ್ರಾಮಡು ಒಂಜಿ ಕರಿವರ್ಸ ಒಂಜಿ ಬಯಕ್ಯಾನಾಗ ಅಕ್ಕಲ ಕೋರಿ ಬುಡಿರೆದ್ದಿ ತಾರಾಯಿ ಎಂದು ಪಂಟೇರು ಅವಳು ಸಾಂಕುಣಂಚಿನ ವ್ಯವಸ್ಥೆ ಇದ್ದಿ ಅಂಚೆ ಅಂಕಲ ಈ ವ್ಯವಸ್ಥೆ ಮಾಡ್ತದ ಇಂಚೆ ಎಂಕ್ಲೆಲ್ಲ ಒಂಜಿ ಗುರಿಕಾರನ ಒಂಜಿ ಒಂದುಂಡು ಅಪಗ ಅವಿನೇ ಪಂಪನೆ ಅಂಚಿನ ಕ್ರಮಕ್ಕಳು ಬಣ್ಣಗ
ನಮ್ಮ ಗುರಿಕಾರನಕ್ಲೆಂಚೈನ ವ್ಯವಸ್ಥೆ ಮಾಡ್ತು ನೋಡು ಈ ವಿಷಯ ನಮಗೆ ಬರ್ಕೊಂಡವಳು ಇದಿನ ನಮ್ಮ ತಪ್ಪಾಪುಂಡು ಅಯ್ನ ಆನಿದ ದಿನೊಟ್ಟು ಅಯ್ನು ಎಂಕ್ಲ ಒತ್ತೊಂಡ ತಾರಾಯಿನ ಹೆಂಚಿನ ಮನ್ಪಾರು ಅಪ್ಪ ಇಡೀ ತಾರಾಯಿನ ಒಂದೇ ಕ್ರಮಟ್ಟು ತಾರೆ ತೋರತ್ತದ ಇದು ಅಯ್ನ ಬೊಕ್ಕ ದೈ ಮನ್ಪಣೆ ಅಂತ ಪಂಡಿರು ಅವು ಆ ರೀತಿ ಮನ್ಪಡಾದ ಬರ್ತದಂడి ಅವಳು ನಂಟ ಕೋರಿ ವ್ಯವಸ್ಥೆ ಇಜ್ಜಿ ದಾನೆ ಅನ್ಪಣೆ ಐಕೆಂಚಿನ ಅಂಡ ಇನಿತ್ತ ಕಾರ್ಯಕ್ರಮದ ಉದ್ದೇಶದಾದ ಪಂಡ ನಮಕ್ ದುಂಬುದ ಕಾಲದ ಮೂಲ ಕಟ್ಟನೆ ತೆರಿಯೋಡು ದುಂಬುದ ಕಾಲಡು ಮೂಲ ಕಟ್ಟಿಡು ಇತ್ತದ ಪಂಡ ಒಂಜಿ 5 ಆಜಿಪ ವರ್ಷದ್ದು ದುಂಬಾವಡು ಅತನ 105 ವರ್ಷದ್ದು ದುಂಬಾವಡು ಒಂಜಿರಡ್ಡು ತಲೆಮಾರದ ಪಿರವೋಡು ಪ್ರತಿಯೊಂಜಿ ಕೆಲಸಲ ನಮ್ಮ ಕಟ್ಟಲೆ ಇಂಚ ನಡತೊಂದಿತ್ತನು ಅವೇನೇ ತೆರಿಯೋಡು ಪನ್ಪುನ ಉದ್ದೇಶನು ಇನಿ ನಮ್ಮ ಮೂಲ ಸಮಾಲೋಚನೆ ಮನ್ಪುನೆ ಹೊರತು ಐತ ಬದಲಾವಣೆ ಮನ್ಪುನ ಅಂಚಿನ ವಿಷಯನು ನಮ್ಮ ಈ ಕಾರ್ಯಕ್ರಮ ದಿಯರೆ ಇಜ್ಜಿ ಬಂದು ಒಂಜಿ ಅಭಿಪ್ರಾಯ ಅಂಚನೆ ದುಂಬುದ ಕಾಲದ ಕಟ್ಟಲೇನೆ ಎಂಚ ನಡಪಡು ಪನ್ಪುನದ ಬಗ್ಗೆ ಒಂಜಿ ತುಲಿಪು ಇನಿ ಆವಡು ತೆತ್ತಿದೀದು ಒಂಜಿ ರಡ್ಡು ಕಿನ್ನೆ ಅವಳು ಐದು ಜಾಗ್ರತೆ ಸಾಕಳು ಅವೇ ಸಂಕೇತವಾದ ಅವು ವಾಲ್ನಂಡ ಬಲ್ ಅವು ಸರಿಯಾದ ಮಹೇಶ್ವರ ಪಣ್ಣ ಮಹೇಶ್ವರ ಅವು ಈರ್ನ ಪುಸ್ತಕ ಬರೆಪಣ ರೀತಿಗೆ ಅವು ಸರಿ ಆಂಡ ಆ ಪುಸ್ತಕನ ದುಂಬುದಿಡೊಂದು ನಮ್ಮ ತೇರನ್ನು ಚರ್ಚೆ ಮಾಡ್ತಂಡ ಗುರಿಕಾರ ಸ್ಥಾನಡಿತ್ತು ನಾಕ್ಲಿಗೆ ತೊಂದರೆ ಹಾಕೊಂಡು ನನದ ನೆಟ್ಟು ಅದಕ್ಕೆ ಇಂಚೆ ಒಂಜಿ ಪ್ರತಿವಿಧಿ ಉಂಡಾಂದು ಬಂತು ನಾವು ಏಕ ತೇರಿಯೋಡು ಆತೆ ವಿಷಯ ನಿಜಾದ ಉದ್ದೇಶ ಒಂಜಿ ನಿಮಿಷ ಆರ್ನ ಉದ್ದೇಶ ಎಂಚಿನ ಪಂಡಗ ನಮ್ಮ ದುಂಬುದ ಕಟ್ಟುಗಟ್ಟಲೆ ಲಿಖಿತವಾದ ಓಳ್ಳ ಇಜ್ಜಿ ಬರವಣಿಗೆ ರೂಪುಡು ಇಜ್ಜಿ ಒರಿಯೊರಿಯನ ಅಭಿಪ್ರಾಯ ಅಂಚನೆ ಪ್ರಾದೇಶಿಕ ಚೇಂಜ್ ಬದಲಾವಣೆ ಎಡುಪ್ಪುನು ಆರ್ನ ಉದ್ದೇಶದಾದ ಪಂಡ ಅವೊಂಜಿ ಲಿಖಿತವಾದ ಒಂಜಿ ಗ್ರಂಥ ಮನ್ಪುನಿರ್ದಾವರ ಸತ್ಯಾಸತ್ಯತೆ ನಮ್ಮ ಊರು ಎಂಚ ಉಂಡು ಒಂದು ಆರ್ನ ಒಂಜಿ ಉದ್ದೇಶ ನಮ್ಮ ಕೊರ್ನನೆ ಜಜ್ಮೆಂಟ್ ಅತ್ತು ಎಂಗೆ ಗೊತ್ತಿದ್ರೆ ನಾನು ಪಣ್ಣ ಜಜ್ಮೆಂಟ್ ಅಂದ ಬಲ್ಲಿ ಲೇಪಂಟ ಮಾತೆರೆಗಳ ಅಕ್ಲಕ್ಲ ಅನುಭವವನ್ನು ಪಂಡದ ಅರವೇನು ಒಂಜಿ ಲಿಖಿತ ಪುಸ್ತಕ ರೂಪಡು ಮನ್ಪುಣಂಚಿನ ಆರ್ನ ಉದ್ದೇಶ ಅದಕ್ಕೋಸ್ಕರ ಮಾತೆರಲ್ಲ ಅಕ್ಲಕ್ಲನೆ ಜಜ್ಮೆಂಟ್ ಅಂದತ್ತು ಇಂಚೆಂಚ ಇತ್ತನ ನಿಕ್ಲ ಅನುಭವನ ಪಣೋಡು ಒಂದು ಆರ್ನ ಒಂಜಿ ಆರ್ನ ಅಂದು ಮುರಣಿಂಚಿಪ ಎನ್ನ ಮೈತೆ ದಿನ ಬಯಕೆ ಅಂಡ್ ಅಂಚೆ ಎಂಕ್ಲು ದುಮ್ರನಿ ಬೋತಿಜ ಆನಿಯೇ ಪೋಯ್ನಿ ಒಂಜಿ ಹೊರಗೆ ಒಂಜಿ 10-15 ದಿನಕ್ಕೆ ದುಂಬು ಮೂರ್ತ ಮಾತ ತೂತನು ಕೋರಿ ಬಿಡ್ರೆ ಅಂತ ಅಂಚ ಆನಿ ಕಾಂಡೆ ಪಯ ಪೋನಾಗ ಒಂದು ಪಿಂಗರ ಕೊನತ್ತ ಎಂಕ್ಲ ಪೊಣ್ಣಗ ಹಿಡ್ದು ಎನ್ನ ಮೈತಿಗೆ ಏನು ಹಿಡ್ದು ಎಂಕ್ಲಿಲ್ಲಲ್ದು ಕೊನಿನಿ ಪಿಂಗಾರನು ಎಂಕ್ಲಡಿತ್ತಂಡು ಬೊಕ್ಕ ಅಲ್ತ ಇಲ್ಲಲ್ದಾಕ್ಲು ಅರಿದಾರ ಇಲ್ಲ ದೇವರೇ ಸುತ್ತಿಯದಿಯೇರು ದೀಪಾಲಂಜಿ ಪೊತ್ತಾಯರು ತುಳಸೆಟ್ಟದಲ್ಪ ಮಾತ ವ್ಯವಸ್ಥೆ ಆಂಡ್ ಎಂಕ್ಲ ಕೊಂತನ ಪಿಂಗಾರನು ಅಲ್ಪ ಒಂಜಿ ಏರಿಟ್ಟದಿಯಂಡು ಬೊಕ್ಕ ಆಂಡ ಕಡಿದ್ದು ಸೀರೆಲ್ಲ ಬಂಗಾರ ಎಂಕ್ಲ ಕೊಂತನ ಬಂಗಾರ್ಲ ದಿಯ ಅಣ್ಣನ ಬಂಗಾರ್ಲ ದಿಯ ಅಂಚ ಮಾತೆಲ್ಲ ತುಳಸಿ ಕಟ್ಟದ ಎದುರು ದೀದದು ಏನು ಎಂಕ್ಲ ಮಂತನ ಕ್ರಮಣ ಮನ್ಪುಣಿ ದೀನ್ ಹಿಡ್ದು ಬುಕ್ಕ ಪೊಣ್ಣ ಒಂದು ಮೈತೆ ದಿನ ಮಾಮಿ ಬಂಡ ಕಣ್ಣನ ಅಪ್ಪೆ ಬತ್ತದು ಸೀರೆ ಅಲೆಗೆ ಆ ಸೀರೆ ಮೈತೆದಿರ ಕೊರಿಯರು ಅಂಚ ಮೈತೆದಿ ಸೀರೆನ ಪುಗೆಲ್ಗೆ ಪಾಡ್ನಿ ಮೈತೆನ ಪುಗೆಲ್ಗೆ ಅಲ್ಲ ಮೈತೆದಿಯ ಪಾಡ್ನಿ ಅವು ಆಯ್ಬೊಕ್ಕ ಪಿಂಗರನ ಅಲ್ತದೆತ್ತು ಕೊರಿಯರು ನಿಕ್ಲೆ ಅಕಡೆ ಮಲ್ಲೆಕ್ಕ ಮಲ್ಲಿಗೆ ದೀತಿಜಿ ಡೈರೆಕ್ಟ್ ಅಲ್ಪಡ್ದು ಇರಟ್ಟು ದೀನ ಹಿಡ್ದಾರ ತುಳಸಿ ಗಟ್ಟಿಡ ದೀಯರದ ಅಲಜ್ಜಿ ತಿರ್ತೇದಿ ಓಡು ಮಾತೆಲ್ಲ ತುಳಸಿ ಅಟ್ಟ ದೀಪಲಕ್ಕೆ ಇಜ್ಜಿ ಅವು ನಮ್ಮ ಒಂಜಿ ಕ್ರಮಣೆ ಬೇತೆ ಅಂಚ ಅಲ್ತಿರ್ದು ಪಿಂಗಾರದೆತ್ತದು ಪೊನ್ನಣ್ಣ ಕೈಟು ಕೊರಿಯರು ಕೊರ್ದಾಲು ಒಂದು ಅವೇ ಕಡೆನ ಕೈಟು ಪತ್ತೊಂದಾಲು ಒಂದು ಕೊಡಿ ಮಿತ್ತಿಗಿತ್ತನು ಅಂಚ ತಿರ್ತಿರ್ದು ಮಿತ್ತಿಗೆ ಗೀರ್ದಾಲು ಗೀರ್ದು ಹಿಡ್ದು ಅಂಚಿನ ಆಲಿಗೆ ಬೋಡೆನಾಥ ಪಿಂಗಾರನು ನಲ್ಲಿ ಇತ್ತನೇನು ದೆತ್ತಲು ದೆತ್ತದು ಮೈತೆದಿ ಕೊರ್ತಲ್ಲ ತಾಲು ದೀತಲ್ಲ ನೆಂಪರ್ಪು ಜಂಕ್ ಅಂತೂ ತರೆಕ ದೀತೆ ಅಲ್ಲಿ ಏತು ಬೋಡ ಅದ್ದೆತ ನೋಡಿಂದು ಪಂಡೆರಲ್ತು ಸಬೇಡ್ದು ಅವ ಈ ಬೊಕ್ಕ ಮೈತೆದಿ ಕೋರಿನ ಪತ್ತೊಂದಿತ್ತಲು ಆಲು ಮದಿಮಲೆಗೆ ತೊರತದು ಮದಿಮಲ್ಲ ಕೈಟ್ಟು ಕೋರಿನ ಕೊರಿಯಲು ಎಡತ ಕೈಟ್ಟು ಕೋರಿ ಪತ್ತೊಂಡಲು ಬಲತ ಕೈಟ್ಟು ಒಂಜಿ ಪುಂಡಿ ಅರಿ ಅಲ್ಪ ಸುತ್ತಿಗೆ ದೀನಲ್ತಿರ್ದೆ ದೆತ್ತಲು ದೆತ್ತದು ಮೈತೆದಿ ದೆತ್ತದು ಆಲ ಮೈತೆದಿ ಮದಿಮಲೆಗೆ ಕೊರಿಯಲು ಅಂಚ ಕೊರ್ದು ಎಡತ ಕೈಟ್ಟು ಇತ್ತನ ಕೋರಿನ ರಡ್ಡೆ ಬಲತ ಕೈಟ್ ಅರಿ ಪಾಡಿಯಲು ಕೋರಿನ ಎದುರು ಪೋಂಡು
ಅವು ಅಯ್ಯ ಬೊಕ್ಕ ಆ ಕೋರಿನ ಆಣೆಲ್ಲ ದಕ್ಲು ತೆತ್ತೊಂಡೇರು ಅಯ್ಯನ ಅಕ್ಲು ಸಾಂಕ್ಯರ ಲೆಕ್ಕ ಅವು ಅದು ದೀಪದಿನ ಮತ್ತು ತೆತ್ತೊಂದು ಉಲಾಯ್ದು ಪೋಯ್ದು ಆತಿ ವಿಷಯ ಮುರನಿ ಮಂತೆ ఉండదే ఈ కోరి ఇత్తెద కోరి ఉండదే అయితే కోక ఇది ఉండు అంతది ఉప్పు ఉండదే అವು అరిబాడిన తినియరే ఆపుజి ఐదుదవర ఉండదే ఊర్ద కోరి అది ఇప్పుడు ಅಂಚ கோரி பிடிப்பணி தாயகர் பண்ணுது கோரி என்ன ಹಿರಿಯಕ್ಕಳು ಪನ್ಲೆಕ್ಕ ಯಾನ್ ಇಂಚಿನ ಒಂಜನ வெளிய ಪಣಕ್ಕೆಂದ ಕೋರಿ ಬಿಡ್ಪಿನಿ ದಾಯಗನ್ ಅಪ್ಪಗ ಅರಂತೆ ತೆರಿನಾರು ಪಂಡ ಅಂಚಿನ ವಿಶೇಷ ಜ್ಞಾನ ಆಯ್ತು ಆರಿಗೆ ಗೊತ್ತಿತ್ತಿನ ವಿಷಯ ಪಂಡರು ಕೋರಿನೇ ಬಂಜನಾಳು ದಾಯ ಬಿಡ್ಪಣಿ ಪಂಡ 7 ಸ್ಟೆಪ್ ಅಡ್ಡಿ ಬರೋದು 7 ಸ್ಟೆಪ್ ತುಂಬ ಪೋಡು ಪಂಡೇನಾರು ಹೌದಾ 7 ಸ್ಟೆಪ್ ಪಂಡಾಗ 7ಕ್ಕೆ ಮಹತ್ವ ಉಂಡು ಶ್ರೀರಾಮಚಂದ್ರ ಯತ್ನ ಅವತಾರ ಪಂಡದ ಆರ್ಗು ಗೊತ್ತಿచ్చిನಲ್ಲ 6 ಪಂಡೇರು ಪಕ್ಕ ಸಪ್ತವರ್ಣ 7 ಬಣ್ಣ 7 ಸ್ವರಗಳು 7 ಸ್ವರಗಳು 7 ಸಾಗರಗಳು 7 ಪರ್ವತಗಳು ಅಂಚಾರು ಸಪ್ತ ಋಷಿಗಳು ಮೆಕ್ಕಳಿಗೆ ಮಾತ್ರ ಪ್ರಣಾಮ ಮಾಡ್ತಂದು 7 ಸ್ಟೆಪ್ ನಮ್ಮ ದುಮ್ಮು ಪೋಂಡ ಅಲ್ಲಿ 7 ನೆಕ್ಕಲ ಅಲ್ಲಿ ಪ್ರಣಾಮ ಮಾಡ್ತಾರೆ ಕಾಪನು ಸರಿ ಅಪ್ಪಗ ಕೋರಿ ಬಿಡ್ಪು ನೀವು ಅವು ಲಾಕಿ ಆವಡ್ದಾಯ ಲಾಕಿದಾಯ ಆವಡು పూజ లాకిదాయగా ఆవిడ పన్నెండ అవు వాళ్ళు పెద్దినట్టు ఆయమడు అవు తెత్తిదీప్పుడు ఈ జాపన ప్రశ్న ఏత తెత్తిదీప్పుడు ಒಂದು ವೇಳೆ ಬೆಸ ಸಂಖ್ಯಾನ ಸಮಸಂಖ್ಯಾನ ಆಲ ಆನು ಬಾಲ ಪೆದ್ದవాళ్ళు విషమ సంఖ్యాన వాళ్ళు పొన్ను బాల పెద్దవాళ్ళు అంటే సంసారం అన్నేమిటారు సంసారం మిత్తుపోపును ಆ ಪೆರಡೆ ತೆತ್ತಿದಿ ಒಂದೆ ರೋಗಗ್ರಸ್ತಾನ ಪೆದ್ದುನಾಳೆಗೆ ಅವು ಸಂಕೇತ ಕೊರ್ಪಣಿಗೆ ಸೂಚನೆ ತಾಯ್ಪಂಡ 7 ಸ್ಟೆಪ್ ಬದ್ದು ಸಪ್ತಋಷಿಗಳೇನೆ ಅಡ್ಡಬೂರ್ದು ಮಂತ್ರ ద్వారా పెద్దునాలకి అపాయ ఉండు పండుది ఆ పెరడని బుట్పని ಏನು పండుದು పండేరు ಇದು ಏತು ಸರಿ ಏತು ಸಪ್ಪ ಎಂಕೋತಿಜಿ ಯಾನು ಗೊತ್ತಿತ್ತಿನ ವಿಷಯನೇ ಯಾನು ನಿಕಲ ಮೆದುರು ಪ್ರಸ್ತಾಪ ಮಾಡ್ತದೆ ಇಂಜಿನಾಲೆಗೆ ಮಟ್ಟೆಲ್ ದಿಂಜವನ ಕ್ರಮ ಅವು ಎಂಚ ಮಟ್ಟೆಲ್ ದಿಂಜವನ ಕ್ರಮ ಪಂಡ ಐಕೆ ಕೆಲವು ವಸ್ತುಲೇನು ಪಾಡೊಂತೇರು ಆ ಮಟ್ಟೆಲ್ ದಿಂಜ ಎರೆಗೆ ಐಕೆ ಏರು ದಿಂಜ ಎರೆಗೆ ವ್ಯಕ್ತಿಲು ಅಂಚಿನ ವಿಷಯ ಅವು ಮಾಮಿ ಇಲ್ಲದ ಕಲೆ ದಿಂಜೆರೆ ಒಂಚಿ ಬೊಲ್ದು ಮಾಮಿ ಇಜ್ಜಿಂಡ ಮಾಮಿನ ಮೈತಿದಿ ಆ ಮಟ್ಟೆಲ್ ದಿಂಜವನಂಚಿನ ನೆಟ್ಟಿ ಎಂಚಿನ ವಸ್ತು ಪಾಡೊಂತೇರು ಐಕ್ ಫಸ್ಟ್ಗೆ ಒಂಚಿ ಬೊಲ್ದು ಬೈರಸ್ಡ್ ಕಾಲಜೀರಿಗೆ ಓಮ ಮಂಜಲ್ ಬೊಕ್ಕ ಓಲದ ಬೆಲ್ಲ ಹೆಚ್ಚಿ ಎಡ್ಡೆ ಮುಂಚಿ ಕೊತ್ತಂಬರಿ ಬೊಕ್ಕ ಅವು ಪಾಡುಜೇರು ಓಮ ಮಾತ್ರ ಪಾಡು ಓಮಲ್ಲ ಬೊಕ್ಕೊಂಚಿ ಮುಂಚಿ ಕೊತ್ತಂಬರಿ ಮೇಯ್ನ್ ಪಾಡೋಡೆ ಕೊತ್ತಂಬರಿ ಪಾಡ್ದು ಬೊಕ್ಕ ಓಮ ಪಾಡೋಡು ಓಮ ಮಂಜಲು ಬೊಕ್ಕ ಕುದ್ಯ ಮುಂಚಿ ಬೊಕ್ಕ ಪಣವು ಓಮ ಕಲಿಬೆಲ್ಲ ಎಡ್ಡೆ ಮುಂಚಿ ಇಂಚ ಪೆದ್ದೊಲ್ದಿಗೆ ಮರ್ದು ಮನ್ಪೆರೆ ನಮ್ಮ ಊರ ಮರ್ದು ಮನ್ಪೆರೆ ಎಂಚಿನ ಮಾತ ಸಾಮಾನು ಗಲಸ್ವನ ಬೊಳ್ಳುಳ್ಳಿ ಇನ್ನು ಮಾತ ಐಟ್ ಪಾಡ್ಯಾರಂಡು ಪಾಡ್ದಾದು ಐಟೊಂಜಿ ತುಂಡು ಕರ್ಬಲ ಪಾಡ್ರಂಡು ಕರ್ಬದ ಒಂಜಿ ಇಲ್ಲ ತುಂಡು ಆಣಿ ಎಂಚಿನ ಒಂಜಿ ತುಂಡು ಕರ್ಬ ಪಾಡ್ದು ಆಯ್ನ ಪೊರ್ಲದ ಒಂಜಿ ಕಟ್ಟ ಮಂತದ ಐಟ್ ಕಾಸುಲ ದಿಯರಂಡು ದುಂಬು ಒಂಜಿ ಪಣವು ಇಂಚ ಪಾಡೊಂದು ಇತ್ತೇರಿಗೆ ಇತ್ತೆ ಪಣವುದ ನೋಟು ಪಾಡ್ನ ಅಂದು ಅಡೆ ಬೈದಂಡು ಅಂಡ ಅವು ಕ್ರಮ ದಾಯ ಪಂಡ ಅಲೆಗ್ ಪೆದ್ದದಾದು ಬೋಡೈನ ಮರ್ದು ಮನ್ಪೆರೆ ಸಾಮಾನು ಕಟ್ಟದು ಕೊರ್ಪಣಿ ಇನ್ನೇನು ಕಟ್ಟದು ಕಡೆಗೆ ಬಂಜಿನಾಲು ಬಾಯ್ಕೆ ಪುರ ಪಾಡ್ದು ಪಿದಾಡ್ನಾಗ ಇಲ್ಲಲ್ದು ಜಪ್ಪುನಾಗ ನೇನು ಮನ್ಪನ ಕ್ರಮ ನೇನು ಪೊರ್ಲುಡು ತರೆ ತೋರತ್ತದು ಬಂಜಿನಾಲೆಗೆ ಮುಜಿ ಸತ್ಯ ತರೆ ತೋರತ್ತದು ಅಲ್ಲಿ ಸೆರಂಗನ ಬುಡ್ಪಾದು ಪತ್ತೋಡು ಆ ಬುಡ್ಪಾದು ಪತ್ತದು ಮಾಮಿ ಪನ್ನೆರಂಡು ಯಾನು ಬಂಜಿನಾಲೆಗೆ ಬಂಜಿ ಮುಟ್ಟು ಕಟ್ಟುವೆ ಅಂದು ಮುಜಿ ಸತ್ಯ ಪಂಡದು ಆಯ್ನ ಅಲ್ಲ ಸೆರಂಗದವುಲ ಇದ್ದಿಪ್ಪನಿ ಸೆರಂಗನ ಇರ್ಬೇಕ ಪೊದ್ದಿದು ಪತ್ತೊಂದು ಬಂಜಿನಾಲು ಪಿರ ತಿರ್ಗದು ತುಯ್ಯರೆಜ್ಜಿ ಇಲ್ಲಡೆ ಪಿರ ತಿರ್ಗದು ತು ಅಂದೆ ಸೀದಾ ದುಂಬು ಪೋದು ಲೇತೊಂದು ಪೋಪುನ ಅಂಚಕ್ರಮ ಬೇತೆ ಒಂಜಿ ಕಟ್ಟೆ ಎಂಚಿನ ಉಂಡ ಬಳಸ ಆದು ಒಣಸಾದು ಉಂಡದೆ ಇನಿ ಅವು ವಿರೋಧಾಪಣದ ಹೆಂಗೆ ಗೊತ್ತುಜಿ ಒಂಜಿ ಬಂಜಿನಾಳು
ಹಿರೇ ಕೊಂಡದು ಈ ಬಳಸದು ಬೊಕ್ಕ ತರಕ್ಕೆ ಎಣ್ಣೆ ಬಾಡುಣ ಕ್ರಮ ಅಂಚ ಇತ್ತನು ಉಂಡು ಆಂಡ ಇನಿ ನಮ್ಮ ಅವಳು ಎತ್ತದ ನಮ್ಮ ಅಂಚ ಮಂತಂಡ ಸರಿಯಾವಂದು ವಿಷಯ ಅಂತ ಆಂಡ ಇತ್ತದ ಕಾಲಘಟ್ಟ ನಮ್ಮ ಇನ್ನು ಮಂತೊಟ್ಟಿಗೆ ಚೋರು ಇತ್ತದ ಅವೇ ಸಂಪ್ರದಾಯ ದುಂಬ ಇತ್ತಂಡ ಇತ್ತನ ದುಂಬದ ವಾರೀತಿ ಬತ್ತನ ಬಂದ್ಬಿಡ ವಿಷಯಡು ಬತ್ತಂಡ ಬೊಕ್ಕ ಮಟ್ಟೆಲ್ ಜಿಂಜಾವಣ ಬಗ್ಗೆ ಕುಶಲಕ್ಕ ಪನ್ನಂಚಿನ ಸಾಧಾರಣ ವ್ಯವಸ್ಥಿತ ಎಡ್ಡೆ ರೀತಿ ಅವು ದುಂಬುರ್ದ ಬಕ್ಕ ಬತ್ತನ ಇತ್ತೆಲ್ಲ ಅವು ಆವೊಂದುಂಡು ಆಂಡ ಕೆಲವು ಸಂದರ್ಭ ಅವು ಐಟ್ಲೊಂಜಿ ಪ್ರಶ್ನೆ ಆ ಬಯಕೆದಾನಿ ಆನಿ ಬೋಡ ಬೊಕ್ಕ ಕೆಲವು ಹೊತ್ತಿ ಬಯಕೆ ಆದ ಬರ್ಪ ಮದಿ ಖಂಡನೆ ಇಲ್ಲಡೆ ಬನ್ ಅತತ್ ಬನ್ನಾಗ ಪೋಣಾಗ ಲಾಸ್ಟ್ ಪೆದ್ದಿರೆ ಪೋಣಾಗ ಒಂಜಿ ಪ್ರಶ್ನೆ ಅವಳು ಇಕ್ ನಮ್ಮ ಸಾಧನ ವೈಯಕ್ತಿಕವಾದ ನಾವು ದಾಲ ಪಾತೇರಿ ಈ ಸಂದರ್ಭದ ಏನ ಸಾಮೂಹಿಕ ನಿರ್ಣಯ ಅವಡತ್ತಂದೆ ನಮ್ಮ ವೈಯಕ್ತಿಕವಾದ ಪಲ್ನೆ ಬಂಜಿನಲೆಗೆ ಅವು ಬಂದು ಕಟ್ಟುನಿ ದಾಯ ಗೊತ್ತುಂಡೆ ಅವು ಮರ್ದು ಮಂತ ತಿನ್ನೋಡು ಬದ್ದು ಅಲ್ಲಿಗೆ ಪೆದ್ದಿನ ಟೈಮುಡು ಶೀತ ಕುಳ್ಳಿಯರ ಬಳ್ಳಿ ಸರಿ ರೋಗು ಅಲ್ಲ ಶೀತದ ಪೆರಲ್ಲಿ ಆ ಪೊರ್ತುಗು ಸುರುಟು ಬೋಡು ತಿನ್ನಾತು ಇಲ್ಲಲ್ದಾಗ್ಲು ಎಂಚಲ ಉಪ್ಪಾಡು ಅಂಡ ಮಾಮಿನ ಇಲ್ಲ ಕಂಡನೆ ಇಲ್ಲ ಹಿಡ್ದು ಆತ ಕೊರ್ಪುನಿ ಅವು ಪಂಡ ಆ ಪೊರ್ತುಗು ಪೊನ್ನುಲೆಗೆ ಬಂಜಿನಲೆಗೆ ಶೀತ ಕುಳ್ಳಿಯರ ಬಳ್ಳಿ ಪನ್ಪುನ ಅವು ಆಟಿ ತಿಂಗಳು ಪೆದ್ದುನೊಳಪುಂಡು ಐಕ್ ಬೋಡಾದು ಪ್ರಿಕಾಷನ್ಸ್ ಐಟ್ ಮರ್ದದ ಅಂಶ ಇತ್ತು ನೆಡ್ದವರ ಅವು ಕೊರ್ಪುನಿ ಬಡಪತ್ತದ ಕಾರಣ ನೋಡ್ದ ಅದು ಕಂಡನಿಲ್ಲದು ಕೊರೋಡೆ ಹಾಲು ಬೊಕ್ಕ ಅಪ್ಪೆ ಆ ಅಂದು ಗೊತ್ತುಪ್ಪಂದೆಪ್ಪುಂಡು ಮರ್ದಗೆ ಎಂಚೆಂಚಿನ ಬೋಡು ಇತ್ತು ಆರು ಪಂಡಿನ ಉಂಡತ ಕೊತ್ತಂಬರಿ ಕಾಲ್ಜೀರ್ದಾರಿ ಓಮ ಎಡ್ಡೆ ಮುಂಚಿ ಬೊಕ್ಕ ಮಂಜಲ್ ಬೊಕ್ಕ ಓಲೆ ಬೆಲ್ಲ ಅಂದು ಮಾತ ಆ ಅಪ್ಪೆ ಐನಾಲು ದೋಡಿಯರೆ ಅಪ್ಪೆ ಇತ್ತಂಡ ಮಾತ್ರ ದೋಡಿಯರು ಇಜ್ಜಿಂದಂಡ ಕಂಡನಿಲ್ಲದು ಈ ವ್ಯವಸ್ಥೆ ನಮ್ಮ ಗುರಿಕಾರತನ ಇತ್ತದ ಅಕ್ಲು ಮಾತ ಇಂಚಿನ ವ್ಯವಸ್ಥೆ ನಿನ್ನ ಇಲ್ಲಡೆ ಅಡೆಗೆ ಕೊರ್ದು ಬುಡೋಡು ಪನ್ಪುಣ ಒಂಜಿ ಸಿದ್ಧಾಂತ ಅವು ಈ ಬೂಕುಡು ಬೋಡೆವು ನಮ್ಮ ಬೂಕುಡು ಅವು ಬೋಡು ಅವು ನಮ್ಮ ಕೊರೋಡು ಪನ್ಪುಣ ವಿಷಯ ಬೋಡು ಆ ವಸ್ತುಲ ಬೋಡು ಅವು ಮೇಯ್ನ್ ಪ್ರಿಕಾಷನ್ಸ್ ಮೆಡಿಸಿನ್ ಗೊತ್ತಾನದ ಅವು ಅಕ್ಲು ಬಕ್ಕಂತ ಮಂತದ ಮರ್ದು ಬಂತ ತಿನ್ನಾಡು ನತ್ತು ಆ ಅಲೆಗೆ ಆ ಪೊರ್ತು ಕಾಲ್ಜೀರ್ದಾರಿ ಕಡೆದು ಕೊರಡು ಕಾಲ್ಜೀರ್ದಾರಿ ನೆತ ಫಲದ್ಯ ಬಂತು ಕೊರಡು ಓಮದ ಮತ ಉಂಡತ ಅವು ಆ ವಸ್ತುಗೆ ಬೋಡ್ ತಿನ್ನಾತು ಅಲ್ಲಿ ಕಟ್ಟದು ಕೊರಡು ಅವು ಒಂಜಿ ಕಡಿಮೆ ಇಡ್ಲ ಒಂಜರೆ ಕಿಲೋ ತಾತು ಆಪು ಅವು ಒಂಜಿ 7 ದಿನ ಕೊರ್ನ ಬಂಜಿನಲ್ಲ ಒಂದು ಆಪು ಬಯಕೆದ ವಿಷಯಡು ಬಯಕೆ ವಾರೀತಿ ಆಪುಂಡು ವಾರೀತಿ ಆವೊಂದುಂಡು ಪಣ್ಣ ಬಗ್ಗೆ ವಿಸ್ತೃತವಾಯಿನ ಮಾಹಿತಿ ಬತ್ತಂಡು ನನೊಂಜಿ ಆಯ್ನಾತ್ ಸಂಗ್ರಹ ಮಂತೊಂದು ಆ ವಿಷಯವನ್ನು ಮುಂದುವರಿಸೊಂದು ಈ ಸಂದರ್ಭಡು ಸಮಯ 2 ಗಂಟೆ ಅಂಡ್ ಈ ಸಂದರ್ಭಡು ಒನಸುಗೊಂಜಿ ಇರಾಮ ಕೊರ್ಪುನಂಚಿನ ಪೊರ್ತುಡು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಏನೇ ಕದ್ರಿ ಬಾರೆಬೈಲ ಬಂಜನಮೂಲ ಸ್ಥಾನದ ಅಧ್ಯಕ್ಷರು ನಿವೃತ್ತ ಸೇನಾನಿ ಶ್ರೀ ಪೂವಪ್ಪ ನರಿಂಗಾಣ ಕಡಂಬಾರ ಬೇರೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬತ್ತೇರು ಬೇರೆಗೆ ಶ್ರೀ ಗೋಪಾಲ್ ಸಾಲ್ಯನ್ರ ಗೌರವದ ಸಾಲು ಪಾಡ್ದು ಮೇರನ ಆತ್ಮೀಯವಾದ ಸ್ವಾಗತ ಪಡ್ಕೊಂಡದಕ್ಕೆ ಏನೊಂದಲ್ಲ ಅವೇ ರೀತಿ ಕದ್ರಿ ಬಾರೆಬೈಲ್ದ ಮೂಲಸ್ಥಾನದ ಪ್ರಧಾನ ಕಾರ್ಯದರ್ಶಿ ಒಂಜಿ ರೀತಿಯ ಸಾಮಾಜಿಕ ನೇತಾರರಾಯಿನ ಶ್ರೀ ಎಂಕಪ್ಪ ಮಾಸ್ಟರ್ ಕುಂಪಾಲ ಬೇರೆ ಈ ಕಾರ್ಯಕ್ರಮದೊಳ್ಳಿರು ಈರೆಲ್ಲ ಆತ್ಮೀಯವಾದ ಈ ಲೇಸಿಗೆ ಸ್ವಾಗತ ಅಂತಂದಿಲ್ಲ ಅವೇ ರೀತಿ ಸತೀಶ್ ಮಡ್ವ ಆರ್ನ ಗೌರವ ಉಪಸ್ಥಿತಿನ ಗೌರವಿಸ ಒಂದು ಈ ಸಂದರ್ಭಡು ನಮ್ಮ ಒಂಜಿ ಒನಸಿಗೆ ದುಂಬು ಪೋವೊಂದು ಐನತ್ತು ಬೇಗ ಅರ್ಧ ಗಂಟೆ